Inspiration Michael Jackson. Michael Jackson, definitely. Illar vanditteri car gonji goni gorpe illu hochila. I oka paduvidru onji dance competition. Tatte lote. Onji addu tingaludula yan Gurukiran sir na show no host mantandulle. Chayan first entry korna pura plan Gurukiran. Path swimmer నాకు భయంకర టెక్నిక్ అలా తగల డైవ్ ఒక భయంకర టెక్నిక్ ఈమెయిల్ అయ్యి పచక్కన ఆయనే పోతే సోత్ మర్యాది పుర పోతుందా వాపస్ పోనగా మేము ముందు ಪಪ್ಸ್ ಸಿಗ್ಬೋದ ಕಾಂಡಲಕ್ಕದು ಕೋರಿಗೆ ನೀರ್ದಿದ್ದು ಕೋರಿ ಪೂರ ಕ್ಲೀನ್ ಮಂತದ್ದು ಆರ್ಡರ್ ಇತ್ತು ಕೋರಿ ಕಟ್ ಮಂತ್ ನೂದು ಕೋರಿ ಕೊರಲ್ಲ ಪೋಯ ಬೊಕ್ಕ ಎದುರು ಬತ್ತು ಎದುರು ಕಾಲಿಂಡು ಮಂಜನ ಖಾಲಿ ಬಗ ಫುಲ್ ಎದುರು ಕುಲ್ದಿರ ಕಿದರ್ ಜಾರೆ ಹಮ್ ಲೋಗ್ ಬ್ಯಾಂಗ್ಳೂರ್ ಜಾರೆ ಹಾ ये गोवा के ट्रेन रियलिटी शो टाइम मुडे इंक पारुल my wife तिकदिन Okay. पारुल बकयान we were good friends पातरम द वंचने कंटिन्यू आंड it went as a long journey ಮಗಲ್ ನಮಗೆ ಏನಾದ್ರು ಅಂತೀನಿ ಒಂಜಿ ಮ್ಯಾಜಿಕಲ್ ಬಾಂಡ್ ಬ್ರೋ ಆ ಮಗಲ್ ಕೊರ್ಪಿನ ಒಂಜಿ ಪ್ರೀತಿ ಉಂಡದು ಅಲ್ಲಿ ಪ್ರತಿಯೊಂದು ವಿಷಯಗಳ ಪಪ್ಪ ಅಂದ್ ಲೆಪ್ಪನಾಗ ನಮ್ಮ ಫುಲ್ ಎಲೆಕ್ಟ್ರಿಕ್ ಪಾಸ್ ಆಯ್ಲಕ್ಕ ಫ್ಯಾಮಿಲಿ ಬಾರಿ ಇಂಪಾರ್ಟೆಂಟ್ ಎನ್ನ ಮದರ್ ಕೀಮೋಥೆರಪಿ ಆದ್ ಆ ಪೇನ್ ಬತ್ತದು ಇಲ್ಲಾಗ ಬತ್ತಿ ಬೆಟ್ಟಿಗೆ ಮಲ್ಲಿಗೆ ಉಂಟದ ಮಲ್ಲಿಗೆ ಕಟ್ಟಗ ಎನ್ನ ಪಪ್ಪ ಅವಡು ಎನ್ನ ಅಮ್ಮ ಅವಡು ಅಕ್ಕಲ್ನ ಲೈಫ್ ಮಂತಿನ ಹಾರ್ಡ್ ವರ್ಕ್ ಉಂಟದೆ ಐತ ಯಾನ್ 20% ಮಂತರ ಯಾನ್ ಮಲ್ಲ ಸ್ಟಾರ್ ಅಂತ Welcome to a brand new episode of Gujarati Swarna Jewelers presents Talk on Wheels in association with Cam Labs, Shutterbox Films, Anchane SP Customs. Ini nama opener showroom. Yes, yan neta bage jasti parodondiji. Nikul enan jasti te gaadi ne tuondu paru et shock da gaadi an. Et shock da gaadi unda, et smooth da gaadi unda. Ate smooth episode la apundu. So we are at BMW the exclusive dealers, Varsha Auto House, Kannur Padil Highway dupuna. Ee onji showroom gi nama barodulla. Well, the curiosity of who car in this. So, I'll show you the car very soon. But we are at BMW Varsha Auto House, a premium dealer for BMW cars. But not that it. Automobile adupadu, service adupadu, financial services adupadu, parts adupadu, accessories adupadu. And along with that, they also have the BPS, which is the BMW Premium Selling Point, where other premium cars are also available. But right now, let's get the episode started. Inita car, it's right here. Alright, so BMW the X3 ಈ ಗಾಡಿ ಇಡಲ್ಲ ಗಾಡಿದ ಪೂರ ನಿಕುಲು outer view ತೋದುಪರ್ inner view ತೋಜೊಂದುಂಡು. I don't have to tell much about this car. Dayapannaga one of the most premium, most comfortable and the most stylish looking cars in Paradi. Inita ನಮ್ಮ Gujarati Swarna Jewelers presents Talk on Wheels the episode X3 ನಮ್ಮ ಒಂಜಿ ಡ್ರೈವ್ ಪೋಂಡುಲ್ಲ. Okay, we are in the BMW X3. So, Panparate, some machines don't just move, they make a statement in this. So, anchine onji machine du, prati curved la precision undu, anchane onji prati push la mast power undu, and not just that, comfort, net compromise engine panali. Ventilated seats are here, mast space undu, and this definitely does feel premium, just like our show, Talk on Wheels. So, ini kaalini destination ettodondu namma journey attu. Ini prati second daadonda ee journey da. Avenu nikul alpa kulondu encha show to enjoy malpara. Anchene nettulai kuldu enkulla enjoy malpalakne. So, welcome to Talk on Wheels. Ee gaadi da bagge paatra nitulakane, inchintino onji premium gaadi idkulnaga, which doesn't make that much of noise. At sound ijinala silence ittanalla onji impact undu. So, anchintinane onji star ni anini pick malpare pondulle. Yes, of course, arna journey daada unda au silent journey aditana andala atonji noise malpande batterenda andala inik arna journey the impact daada unda au mast malla impact anchine onji star. We are going to welcome Prithvi Ambar. Bros, welcome. Thank you very much. Welcome to Gujarati Swarna Jewelers presents Talk on Wheels. So, yana ikkada gaadi al showroom udpide kan nagapande onji premium gaadi
ಜಾಸ್ತಿ ಸೌಂಡ್ ಮಲ್ಪುಜಿ ಅಂಡ ಈ ಗಾಡಿ ರೋಡ್ ಪಿದರ್ನಾಗ ಎಂಚ ಪೂರೆಲ್ಲ ಅಂಚಿ ಇಂಚಿಡ್ದು ಬಾಯಂಗ ಅಂತ ಒಂದುಲ್ಲೆರ ಸೊ ಆಯ್ತೊಟ್ಟಿಗೆ ನೆತ್ತ ಇಂಪ್ಯಾಕ್ಟ್ಲ ಭಯಂಕರ ಉಂಡು ಪವರ್ಫುಲ್ ಗಾಡಿ ಸೊ ಇಂಚಿನ ಗಾಡಿ ಉಪ್ನಾಗ ಅಂಚಿನ ಒಂಜಿ ಸ್ಟಾರ್ ಬೋರ್ಡ್ ಜಾಸ್ತಿ ನಾಯ್ಸ್ ಇಜ್ಜಿ ಬಟ್ ಇಂಪ್ಯಾಕ್ಟ್ ಉಂಡು ಬೊಕ್ಕ ಇಂಚ ಪಿದೈ ಪೋಡಂದಾಂಡ ಹೊರ ಪೂರ ತಿರ್ಗಿ ತೂಪು ನಂಚಿತ್ತಿನ ಸ್ಟಾರ್ ಪರ್ಫಾರ್ಮೆನ್ಸ್ ಲೆವೆಲ್ಗೆ ಎನ್ನ ಪ್ರಕಾರ ಗಾಡಿಡ BMW ಅಂದಾಂಡ ಆಕ್ಟಿಂಗ್ ಇಡ ನಾಗರಾಜ್ ಪೃಥ್ವಿ ಅಂಬರ್ ಪೂರ ಪಂಡ ಎಂಕ್ ನಾಗರಾಜ್ ಅಂಬರ್ ಎಂದು ಬರ್ಕೊಂಡು ಬಟ್ ಯುವರ್ ಸ್ಪೆಷಾಲಿಟಿ ಇಸ್ ಈ ಜರ್ನಿ ಸ್ಟಾರ್ಟ್ ಮನ್ಪುನಾಗ ಎನ್ನ ಪ್ರಕಾರ ಹೆಂಗೆ ಗೊತ್ತಿತ್ತಿಲ್ಲ ಕಣೆ ನಾನು ಇಡೆಗೆ ಎತ್ತರ ಅಂದ್ ಡಿಸೈಡ್ ಮಂತ್ ಪಿದಾಡ್ ದಿನ ಜರ್ನಿ ಹತ್ತು ನಾನು ಕೇಂದೆ ಸೊ ಇನಿದಾದ ನಮ್ಮ ಪೃಥ್ವಿ ಅಂಬಾರ್ ಅಂತೂ ಒಂದಿಲ್ಲ ಇನಿ ಒಂಜಿ ಫೇಸ್ ವಿಚ್ ಇಸ್ ರೆಕಗ್ನೈಸ್ಡ್ ಆದಿತ್ತು ನಾನಲ್ಲ ಒಂಜಿ 10-13 ವರ್ಷದ ದುಂಬು ಇಟ್ ವಾಸ್ ಆಲ್ರೆಡಿ ಅ ರೆಕಗ್ನೈಸ್ಡ್ ವಾಯ್ಸ್ ಏತೋ ಜನ ಆ ವಾಯ್ಸ್ನ ಕೇಂದ್ರಗೋಸ್ಕರ ಕಾತುಕೊಳ್ಳೊಂದಿತ್ತೇರಿ ಆ ವಾಯ್ಸ್ದ ಮುಖಾಂತರ ಎಂಟರ್ಟೈನ್ಮೆಂಟ್ನ ಆಲ್ರೆಡಿ ಕೊರ್ದು ಒಂಜಾತ್ ಪುದರ್ನ ಮಂತದು ಆ್ಯಂಡ್ ಕೂಡ ಆಯ್ತು ಪಿರೋವ್ ಪೋಣಂದಾಂಡ ಇಟ್ ವಾಸ್ ಅಗೇನ್ ಅ ರೆಕಗ್ನೈಸ್ಡ್ ಫೇಸ್ ಅ ರೆಕಗ್ನೈಸ್ಡ್ ಫೀಟ್ ರೆಕಗ್ನೈಸ್ಡ್ ಮೂವ್ಮೆಂಟ್ ಏನ್ಪನೊಲ್ಲಿ ಡಾನ್ಸ್ದ ಮುಖಾಂತರ ಏತೋ ಜನಕ್ಕೆ ಗುರ್ತಾದ ಆ TV ಶೋ ಬರ್ನಾಗ ಅವೇನು ತೋಂದಿತ್ತೆ ಒನ್ ಆಫ್ ಮೈ ಫೇವ್ರೆಟ್ ಕಂಟೆಸ್ಟೆಂಟ್ಸ್ ನಾಟ್ ಜಸ್ಟ್ ಫಾರ್ ಡಾನ್ಸಿಂಗ್ ಫಾರ್ ಬೀಂಗ್ ಹಂಬಲ್ ಫಾರ್ ಬೀಂಗ್ ಸಿಂಪಲ್ ಆ್ಯಂಡ್ ಫಾರ್ ಬೀಂಗ್ ವೆರಿ ಗ್ರೌಂಡೆಡ್ ಫಸ್ಟ್ ಇಯರ್ ಪನ್ಲೆಕ್ಕನೆ ನಾನು ಸುರುಮನ್ ಪನ್ನಗ ಆಸ್ ಅ ಡ್ಯಾನ್ಸರ್ ಸುರುಮಂತ ಯಾನೇ ಓನ್ ಟೀಮ್ ಪೂರ ಕಟ್ಟದು ನನ್ನ ಫ್ರೆಂಡ್ಸ್ನಾಗ ಸೇರಿದ ಅಂಚ ಪೋಂದಿತ್ತೆ ಡಾನ್ಸ್ ಅಲ್ತದ ಶುರು ಮನ್ಪ ಡಾನ್ಸರ್ ಅದು ಶುರು ಮಂತೀನಿ ನಿಂದು ವೌ ಏಜ್ಡ್ ಒಲ್ಪ ಟೀಮ್ ದ ಪುದರ್ದಾದ ಕೆಲವು ಟೀಮ್ ಮಸ್ತ್ ಜನ ಇತ್ತಾರಪ್ಪ ಇನ್ನು ಮಾತ ಗುರುನಕ್ಲು ಮಸ್ತ್ ಜನ ಒಳ್ಳೆರು ಓಕೆ ಫಸ್ಟ್ ಬಟ್ ಆಸೆ ಇತ್ತೀನಿ ಡಾನ್ಸಿಂಗ್ ಅಂದಂದ್ ಪಂಡ ಒಂಜಿ PU ಅದು ಡಿಗ್ರಿ ಆರೆ ಪೋನಾಗ ಒಂಜಿ ಇಂಚನೆ ಕಾಲೇಜ್ ಬಿಡ್ದು ಇಲ್ಲ ಪೋನಾಗ ಒಂಜಿ ಡ್ಯಾನ್ಸ್ ಕಾಂಪಿಟೇಷನ್ ನಡಕೊಂಡಿತ್ತು ಅಲ್ಪ ಒಂಜಿ ಜನ ಮೂನ್ ವಾಕ್ ಮಂತೇರು ಆ ಮೂನ್ ವಾಕದ್ದು ಮೈಕಲ್ ಜಾಕ್ಸನ್ ಮೂನ್ ವಾಕ್ತುದು ಹೆಂಗ್ ಕೊರಕ್ ಮಾರ್ಲು ಬರ್ತದೆ ದಾದ ಮಾರ ಒಂದು ಅಂಚ ಒಂಜಿ ವಿಷಯ ಸೊ ಮೂನ್ ವಾಕ್ ತೂದು నేను ಕಲ್ಪೊಡತ್ತ ಬಂದು ಎನ್ನ ಅಂಕಲ್ ಡ್ಯಾನ್ಸರ್ ಶೈಲೇಶ್ ಬಂದಾರ್ ನಬೋದರ್ ಓಕೆ ಆರ್ ಬ್ರೇಕ್ ಡ್ಯಾನ್ಸರ್ ಅದಗ ಈ ಒಂಜಿ ಡ್ಯಾನ್ಸ್ ಪೂರ ಎರ ಒಪ್ಪುಂಗ್ ಗೊತ್ತಂಡೆ ಫಸ್ಟ್ ವರ ಬ್ರೇಕ್ ಡ್ಯಾನ್ಸ್ ಇತ್ತಂಡು ಲಾಕಿಂಗ್ ಪಾಪಿಂಗ್ ಒಂಜೊಂಜಿ ಸ್ಟೈಲ್ ಆಫ್ ಡ್ಯಾನ್ಸ್ ಚೇಂಜ್ ಆವೊಂದು ಬೋಪುಂಡು ಇತ್ತ ಯಾನ್ ದುಂಬುದ ಡ್ಯಾನ್ಸರ್ ಇತ್ತದ ಡ್ಯಾನ್ಸರ್ ನಗ್ಲಿ ಮುಟ್ಟು ತೂನಾಗ ಹೊರ ಆಶ್ಚರ್ಯ ಇಂಚಿನ ಡ್ಯಾನ್ಸ್ ಪೇರನ್ ಇತ್ತ ಯಾನ್ ಕೂಡ ಕಲ್ಪರ ಶುರು ಮಾಡ್ಕೊಡೋದು ಏತ್ ದುಂಬುದ ಡ್ಯಾನ್ಸರ್ ಪಣ್ಣನ ಅದದ ಡಿಫರೆನ್ಸ್ ಗೊತ್ತುಂಡು ಅದ ಒಂದು ಬಟ್ ಡಿಫರೆನ್ಸ್ ಕುಡರ ಡ್ಯಾನ್ಸ್ ಗೆ ಬತ್ತನಂದಾಂಡ ಇತ್ತದ ಡ್ಯಾನ್ಸರ್ ಲಕಲ ಡ್ಯಾನ್ಸ್ ಮನ್ಪೋರಿ ಕಲ್ಪೋಡು ಯಾನ್ ಮಸ್ತ್ ಜನ ಕಾಂಟ್ಯಾಕ್ಟ್ ಮಂತಂದಿಲ್ಲ ಇತ್ತದ ಡ್ಯಾನ್ಸರ್ ನಗ್ಲೇನ್ ಕಲ್ಪಲೆ ಡ್ಯಾನ್ಸ್ ಕಲ್ಪಲೆ ಸತ್ಯ ಬಿಕಾಸ್ ದೇರ್ ಇಸ್ ಡಿಫರೆನ್ಸ್ ಎಂಕಲ್ ಡ್ಯಾನ್ಸ್ ಅಂತದ್ದು ಉಪ್ಪನಾಗ ಇತ್ತಿನ ಮೂವ್ಮೆಂಟ್ಸ್ ಬರೋಣ ಫಾರ್ಮ್ ಬೇತೆ ಒಂಜಿ ಸ್ಟೈಲ್ ಬೇತೆ ಬೇತನೆ ಇತ್ತು ಇತ್ತದ ಪೂರ ಭಯಂಕರ ಡ್ಯಾನ್ಸಸ್ ಇಲ್ಲಿ ಜೋಕುಲ್ ಇಂಚ ಡ್ಯಾನ್ಸ್ ಅಂತ ಬಂದ ತೂನನೆ ಆಶ್ಚರ್ಯ ಆಪುಂಡು ಅವಳ ಸ್ಪೆಷಲಿ ಕುಡ್ಲ ಬಂದಾಗ ಕುಡ್ಲಾಡ್ ಉಪ್ಪುನಂಚಿನ ಡ್ಯಾನ್ಸರ್ಸ್ ನಕಲ್ ಮಚ್ಚನ ಒಲ್ಲೇರು ಲೈಕ್ ಒರಿಯನ ಪುದರ್ಲೆ 100 ಜನ ಮುಲ್ಪ ಒಲ್ಲೇರು ಬೇತೆ ಬೇತೆ ಡಾನ್ಸ್ ಟೀಮ್ ಡಾನ್ಸ್ ಮಲ್ತಂದ್ರೆ ನನ್ನ ಫ್ರೆಂಡ್ ಅವಿನಾಶ್ ಉಲ್ಲೆ ಅವಿನಾಶ್ ಬಂಗೇರ ವ್ಯೋಮ್ ಡಾನ್ಸ್ ಅಕಾಡೆಮಿ ಅಕ್ಲಿಗೆ ಏನ್ ದುಮ್ ಕಲ್ಪೊಂದಿತ್ತೆ ಇತ್ತೆ ಅಕುಲ್ ಕಲ್ಪೊಂದುಲ್ಲ ಅಕಲ್ ಕಲ್ಪವನೆಲ್ಲ ಕಲ್ಪರ ಯಾವಂದಿಜ್ಜೆ ಆ ಲೆವೆಲ್ ಡ್ಯಾನ್ಸಿಂಗ್ ಬರೋ ಮಿತ್ ಬೋತು ಸೊ ಅಂಚ ಡ್ಯಾನ್ಸ್ ಒಂಜಿ ಅವೇ ಮೂನ್ ವಾಕ್ ಅಂಕಲ್ ಡಕೆಂಡ್ ಅಂಕಲ್ ಬಂಡೇರು ಮನ್ಪಂದ ಕುಲ್ವನ ಜನ ಮನ್ಪಂದ ಅಂಕಲ್ ಡಾನ್ಸರ್ ಡ್ಯಾನ್ಸ್ ಕಲ್ಪೋಜಿ ಬಂಡೇರು ಓದಲ್ಲ ಮನ್ಪ ಮರ್ಯಾದಿ ಓದಲ್ಲ ಬಂಡೇರು ಓಕೆ ಒಂಜಿ ಕಾಲ ಇತ್ತು ನಪ್ಪ ಡಾನ್ಸ್ ಮಲ್ಪನ್ ಬಂದಾಗ ಏರ್ಲ ಆತ ಎಂಕರೇಜ್ ಮಾಡ್ಕೊಂಡಿ ಡಾನ್ಸ್ ದಾದ ಮಾಡ್ತಾರೆ ಆರು ಕಲ್ಪ ದಿನ ಕೂಡ ಸ್ಟೂಡೆಂಟ್ ಇತ್ತಾರೆ ಇಲ್ಲ ಬರೀಟೆ ಓಕೆ ನಿತ್ಯಾನಂದ್ ಬಂದಾರ ನಪುದರ್ ಯಾನ್ ಆಲ್ಮೋಸ್ಟ್ ಅಕಲ್ ಇಲ್ಲಡಿ ಇತ್ತೀನಿ ನಿತ್ಯನ್ನೇ ಕಿಶೋರನ್ನೇ ಪ್ರಕಾಶನ್ನೇ ಬಂದು ಮುಜ್ಜನ ಇತ್ತು ಅಕಲ್ ಇಲ್ಲ ಜಿಮ್ಲ ಇತ್ತಂಡು ಬೊಕ ಬ್ಯಾಡ್ಮಿಂಟನ್ ಗೊಬ್ಬ ಬಂದಿತ್ತ ಆಲ್ಮೋಸ್ಟ್ ಶಾಲೆ ಬುಂಡ ಅಕಲ್ ಇಲ್ಲಡೆ ಅವು ಬುಂಡ ಎಂಗಲ ಪೌಟ್ರಿ ಫಾರ್ಮ್ ಇತ್ತು ನಜ್ಜರ್ನ ಅಲ್ಪ ಇತ್ತೀನಿ ಅಂಚ ಅವ್ರು ನಿತ್ಯನ್ನೇ ಬಂದಿತ್ತಾರು ಆರ್ ಹೆಂಗ್ ಈ ಬ್ರೇಕ್ ಡ್ಯಾನ್ಸ್ ಒಂಜಿ ಏನು ಮಾಡ್ತಾರೆ ಈಗ ಬೇಸಿಕ್ಸ್ ಕಲ್ಪಾಯನ್ ಮೂನ್ ವಾಕ್ ಬೊಕ್ಕ ವೇವ್ಸ್ ಅಂಚ ಬರೋಣ ಕೆಲವು ಎಲ್ಲೆಲ್ಲ ಟೆಕ್ನಿಕಲ್ ಟರ್ಮ್ಸ್ ಐಟ್ ಬೊಕ್ಕ ಅವೇ ಫಸ್ಟ್ ದ ಇನ್ನ ಇನ್ಸ್ಪಿರೇಷನ್ ಮೈಕಲ್ ಜಾಕ್ಸನ್ ಡೆಫಿನೆಟ್ಲಿ ಐಟಮ್ ಕವ್ವೆ ಇಲ್ಲಡ್ ಲವ್ವೆ ಶಾಲೆಡ್ ಲವ್ ಓಕೆ ಇಲ್ಲಡ್ ಬಂದಿತ್ತಾರೆ ಕಾರ್ ಗೊಂಜಿ ಗೋನಿ ಕೊರ್ಪೆ ಇಲ್ಲಿ ಒಚ್ಚಿಲ್ಲ ಎಂಟು ಆಪ್ಷನ್ ಮಾರೆ ಅಂಚ ಅವು ಮರಳು ಬತ್ ಲೆಕ್ಕ ಆದಿತ್ತು ಪಂಡ ಫಾರ್ ದ ಫಸ್ಟ್ ಟೈಮ್ ಪೂರ ಒಂದು ಎಜುಕೇಶನ್ ಅವು ಒಂದು ಪೂರ ಬುಡ್ದು ಎನ್ನ ಮೈಂಡ್ ಡೈವರ್ಟ್ ಆರ್ಟ್ಗೆ ಡ್ಯಾನ್ಸ್ ಸೊ ಒಂಜರ ವರ್ಷ ಓಕೆ ಇತ್ತೆ ಯಾನ್ ಮೂನ್ ವಾಕ್ ಕಲ್ತೆ ನನ್ನ ಯಾನ್ ಡಾನ್ಸ್ ಮಲ್ತದು ರಿಯಾಲಿಟಿ ಶೋಗ್ ಪೋಡು ಇತ್ತೆ ಪೃಥ್ವಿ ಕೇಂಡ ರಿಯಾಲಿಟಿ ಶೋಗು ಬಾಲೆ ಪುಟ್ನಗನೆ ಆಸ್ಪತ್ರೆ ಒಂಜಿ ರಿಜಿಸ್ಟರ್ ಮಂತ್ ಬಿಡ್ಪೇರು ಬಟ್ ಮೇನ್ಲಿ ಏನಪ್ಪ ನೋಡಿ ಇತ್ತೆ ಯಾನ್ ಪ್ರತಿ ಆರ್ಟಿಸ್ಟ್ಗಳು ಯಾನ್ ಪಂತೀನಿ ಏರೆಲ್ಲ ಅವಡು ಆ ಬುಳೆಯರೆಗೆ ಆಯ್ನ ಊರದ ಜನಕ್ಲು ಫ್ರೆಂಡ್ಸ್ ಬಾರಿ ಇಂಪಾರ್ಟೆಂಟ್ ಆಪೇರು
ಎಂಕಂತೂ ಯಾನು ಮಜೂಡ್ ಇತ್ತಿನ ಸರದ್ ಸುತ್ತಮುತ್ತ ಇತ್ತಿನ ಲೀಲಣ್ಣೆ ಸಮಾಜ ರತ್ನ ರವಿ ಅಣ್ಣೆ ಬಂದಿತ್ತೇರು ಎನ್ನ ಅಂಕಲ್ ಎನ್ನ ಫ್ರೆಂಡ್ಸ್ ನಕಲು ಸೂರಜ್ ಧೀರಜ್ ಯೋಗ್ ಮಸ್ತ್ ಜನ ಊಡಿತ್ತಿನ ಮಾತ ಫ್ರೆಂಡ್ಸ್ ನಕಲು ರವಿ ಅಣ್ಣ ಬೈಕ್ ಕೊರುತ್ತೇರು ಎಂಕ್ ಆ ಬೈಕ್ ಮಜೂರ್ ಇರ್ನ ಲೈಫ್ ಬಾರಿ ಇಂಪಾರ್ಟೆಂಟ್ ರೋಲ್ ಪ್ಲೇ ಮಾಡ್ತಾರೆ ಡೆಫಿನೆಟ್ಲಿ ಅರ್ನ ಬೈಕ್ ಒರಿಯನ ಸೈಕಲ್ ಐಟ್ ಪೂರ ಪೋಪಿನ್ ಡ್ಯಾನ್ಸ್ ಕಾಂಪಿಟೇಷನ್ ಪೂರ ಪಾರ್ಟಿಸಿಪೇಟ್ ಮಾಡ್ತಾರೆ ಅಲ್ಲಿ ತಿಕ್ಕೊಂತಿಜಿ ಯಾನ್ ಓಲ್ಲ ವಿನ್ನ ಒಂದಿರ್ತಿಜಿ ತಟ್ಟೆ ಲೋಟೆ ಒಂದು ಬರದಿಕ್ಕೋನು ಆಯ್ ಒಕ್ಕ ಪಡುಬಿದ್ರಡು ಒಂಜಿ ಡ್ಯಾನ್ಸ್ ಕಾಂಪಿಟೇಷನ್ ಹೆಂಗಿತ್ತಲ್ಲ ಅನ್ಕೊಂಡು ಸ್ಟೇಟ್ ಲೆವೆಲ್ ಡ್ಯಾನ್ಸ್ ಕಾಂಪಿಟೇಷನ್ ಯಾನ್ ಲೈಫ್ ವಿನ್ ಆತಿನ ಫಸ್ಟ್ ಡ್ಯಾನ್ಸ್ ಕಾಂಪಿಟೇಷನ್ ಅವ್ರು ಅಡ್ಡರ ಸಾರ ತಿಕ್ಕಿನ್ ಯಾನ್ ಓ ದೇವರ ವಿಷಯ ಐಟ್ರ ಪಕ್ಕ ಯಾನ್ ಇನ್ನು ನಾ ಪ್ರತಿ ಕಾಂಪಿಟೇಷನ್ ವಿನ್ ಆಂಡ ಅಡ್ಡರ ಸಾರ 3 ಸರ್ ತಿಂಗಳು 50 ಸಾವಿರ ಮಂತ್ ಅಂಚ ವಿನ್ನರ್ ಅವನಿತ್ತಿಜಿ ಬಟ್ ಆ ಒಂಜಿ ಕಾಂಪಿಟೇಷನ್ ವಿನ್ ಆಯ್ಬಕ್ಕ ಒಂಜಿ ಟೀಮ್ ಸರಿ ಪ್ರಶಾಂತ್ ಅಂಡ್ ಗ್ರೂಪ್ ಒಂದೊಂಜಿ ಕಡಿಯಾಳಿ ಐಟ್ ಸುಕೇಶ್ ಬಂದಿತ್ತೇರು ಮಸ್ತ್ ಜನ ಇತ್ತೇರು ಸೊ ಆ ಒಂಜಿ ಟೀಮ್ ಸೇರಿ ಬಕ್ಕ ಎಂಕ್ಲು ಬರ ಒಟ್ಟಿಗೂ ಡ್ಯಾನ್ಸ್ ಕೊರಿಯೋಗ್ರಫಿ ಬರ ಮಂತ ಪ್ರಶಾಂತ್ ಅನ್ನ ಎಂಕ್ ಡ್ಯಾನ್ಸ್ ಕಲ್ಪ ಒಂದಿತ್ತೇರು ಅಮೇಜಿಂಗ್ ಡಾನ್ಸರ್ ಅಂತ ಒಂಜಿ ಎಡ್ಡೆ ಟೀಮೇ ಒಂಜಿ ಸ್ಮ್ಯಾಶ್ ಗೈಸ್ ಬಂದ ಒಂಜಿ ಟೀಮ್ ಇತ್ತಂದು ಬೊಕ್ಕ ಕುಡ್ಲಡ್ ಬಾಯ್ಸ್ ಓನ್ ಬಂದಿತ್ತಂದು ಓಷನ್ ಕಿಡ್ಸ್ ಇತ್ತಂದು ಒಂಜಿ ಕಾಂಪಿಟೇಷನ್ ಪುರಾಣ ಗೊಂಡತೆ ಒಂಜಿ ಇತ್ತ ಪುರ IPL ಇಲ್ಲ ಕಾಂಗ್ಲಿಗ ಆ ಟೈಮ್ ಕಾಂಪಿಟೇಷನ್ ಲಡ್ಡಾಯಿ ಜಡ್ಜ್ ನಗಲೆ ಬರ ನೆರ್ಪಿನಿ ಆಯ್ ಜಡ್ಜ್ ಫಿಕ್ಸಿಂಗ್ ಆಯ್ ಪಕ್ಕಡೆ ನಮ್ಮ ಐಡ್ ದಟ್ ಒಂಜಿ ಬೇತನೆ ಒಂಜಿ ಒಂದು ಮಾತ ಟೀಮ್ಸ್ ಲ ಅಂಚ ಇತ್ತಂದು ಪೂರ ಉಡುಪಿಡ್ ಒಂಜಿ ಆತ ಟೀಮ್ಸ್ ಇತ್ತಂದು ಕುಡ್ಲಡ್ ಒಂಜಿ ಆತ ಟೀಮ್ಸ್ ಇತ್ತು ಸೊ ಅಂಚ ಡ್ಯಾನ್ಸ್ ಕಾಂಪಿಟೇಷನ್ ಪೂರ ಶುರು ಮಂತೆ ಐಟ್ರ ಬೊಕ್ಕ PPC ಉಪ್ಪನಾಗ ಇನ್ನೊಂಜಿ ಗ್ರೇಟ್ ಕರ್ನಾಟಕ ಡ್ಯಾನ್ಸ್ ಲೀಗ್ ಒಂದೊಂಜಿ ಆಡಿಷನ್ ಬರ್ತನ್ ಕಾಲೇಜ್ ಥ್ರೂ ಪೋಯಿನ್ ಯಾನ್ PPC ಕಾಲೇಜ್ ಥ್ರೂ ಒಂಜಿ ಲಗಾನ್ ಟೀಮ್ ಲೆಕ್ಕ ನಮ್ಮ ಟೀಮ್ ರಾಕಿಂಗ್ ಸ್ಟಾರ್ ಬಂದ ಟೀಮ್ ದ ಪುದರ್ ಹೈದರಾಬಾದ್ ಪೋಯ್ ಬಗ್ಗೆ ಎಂಗ್ಲೆ ಗೊತ್ತುಂಡು ಈತ ಮಲ್ಲ ರಿಯಾಲಿಟಿ ಶೋ ಕನ್ನಡದ ಫಸ್ಟ್ ಡ್ಯಾನ್ಸ್ ರಿಯಾಲಿಟಿ ಶೋ ಸ್ಟಾರ್ಟಿಂಗ್ ಆ ಟೈಮ್ ಸ್ಟಾರ್ಟಿಂಗ್ ಮಂತಿನ ಆತೆ ಎಂಕ್ಲೆ ಬರ ಗೊತ್ತಿಜ್ ಆದ ವಿಷಯ ಎಂಕಲ್ ಶೂಟಿಂಗ್ ಮಂತಲ್ಲ ಎಂಕಲ್ ಬರೀತ ಕೊಡಂಜಿ ಒಂದೆಟ್ಟು ಪ್ರಭುದೇವ ಸರ್ ಶೂಟ್ ಮಂತೊಂದುಲ್ಲೇರು ಎಂಕ್ಲೆ ಜಡ್ಜ್ ಆದ ವಿಜಯ ರಾಘವೇಂದ್ರ ಸರ್ ಅಜಯ್ ರಾವ್ ಸರ್ ರಮೇಶ್ ಅರವಿಂದ್ ಸರ್ ಎಂಕ್ಲೆ ಬರೋದು ದಾತ ವಿಷಯ ಎಂಚಿನ ಒಂದು ಕ್ಯಾಮರಾ ಎಂಚಿನ ಲೈಟ್ ಎಂಚಿನ ಕಾಲೇಜ್ ರೀತಿನಾಗ್ಲಿ ವರಣ್ಣೆ ಹೈದರಾಬಾದ್ ಬೋದು ಸೊ ಒಂಜಿ ಬೇತನೆ ಎಕ್ಸ್ಪೀರಿಯನ್ಸ್ ಎಂಕ್ಲ ಶೋ ವಿನ್ ಆಯ್ ಬೊಕ್ಕ ಉಂಡತೆ ಒಂಜಿ ಸಪೋರ್ಟ್ ದಿಕ್ಕದನೆ ಎಂಕ ಊರುಡು ಎಂಕ ಅವು ಇತ್ತಲ ಫೈನಲ್ಸ್ ಆಯ್ನ ಮೂಲೆ ಎಲೋಶಿಯಸ್ ಸೈಂಟ್ ಎಲೋಶಿಯಸ್ ಕಾಲೇಜ್ ಫೈನಲ್ಸ್ ಹೋಮ್ ಗ್ರೌಂಡ್ ಬರ್ತದೆ ಅವು ಒಂಜಿ ವಿನ್ ಆಯ್ನ ಡಿಫ್ರೆಂಟ್ ಮಂದ ಊರ್ದಕ್ಕಲ್ ಸಪೋರ್ಟ್ ಮಾತಕ್ಕಲ್ಲ ಐಟ್ ಬೊಕ್ಕ ಊರ್ಡೊಂಜಿ ಹುಟ್ಟುರ ಸನ್ಮಾನ ಮಂತೇರು ಮೆರವಣಿಗೆ ಒಬ್ಬರ ಮೇರೆ ನಮ್ಮ ಲೀಲಾಧರ್ ಶೆಟ್ರೆ ಮಂತಿನ್ ಪೂರ ಐಕ್ ದಯಾನಾಯ್ಕ್ ಸರ್ ಬತ್ತಿತ್ತೇರು ಗೆಸ್ಟ್ ಅದು ಆ ರಿಯಾಲಿಟಿ ಶೋ ಟೈಮ್ ಎಂಕ್ ಪಾರುಲ್ ಮೈ ವೈಫ್ ಸಿಕ್ಕಿದೀನಿ ಗ್ರೇಟ್ ಕರ್ನಾಟಕ ಡ್ಯಾನ್ಸ್ ಲೀಗ್ ಅಲ್ಲಿ ಬ್ಯಾಂಗ್ಳೂರ್ ಟೀಮ್ ಇತ್ತಲ್ಲಿ ನಾನು ಉಡುಪಿ ಟೀಮ್ ಇತ್ತೆ ಲೆಟರ್ ಕೊಡ್ತೀನಿ ಸ್ಟೋರಿ ಇದು ಕಡೆಗೆ ಬರ್ಕ ಬಾರಿ ಇಂಟ್ರೆಸ್ಟಿಂಗ್ ಸ್ಟೋರಿ ಅಜ್ಜಿ ಅರ್ನ ಟೀಮ್ ಒಂಜಿ ಎರೆಗ ಎನ್ನ ಮಿತ್ತ ಕ್ರಶ್ ಇತ್ತಂದು ಅಂಚ ಅರ್ನ ಪ್ರಪೋಸಲ್ ಎನ್ನ ವೈಫ್ ಪತ ಬತ್ತಿತ್ತೇರು ಯಾನ್ ಐಕ್ಲ ಓಕೆ ಬಂದಿತ್ತೆ ಓಕೆ ಅರ್ನ ಪ್ರಪೋಸಲ್ ಪಾರುಲ್ ಪತ್ತೊಂದು ಇರ್ನಡೆ ಬೈ ಅದಲ್ಲ ಕಾಲೇಜ್ ಟೈಮ್ ಮೆಚೂರಿಟಿ ಇತ್ತಿಜ್ ದಾಲ ಇತ್ತಿಜಿ ಬಟ್ ದೆನ್ ಪಾರುಲ್ ಬಕ್ಕ ಯಾನ್ ವಿ ವರ್ ಗುಡ್ ಫ್ರೆಂಡ್ಸ್ ಪಾತರಂ ಅಂತ ವಂಚನೆ ಕಂಟಿನ್ಯೂ ಆಡ್ ಇಟ್ ವೆಂಟ್ as a long journey ಐ ತೊಟ್ಟಿಗೆ ಎನ್ನ ಪೇರೆಂಟ್ಸ್ ಲ ಐ ಮೀನ್ ಬ್ರಿಲಿಯಂಟ್ ಐ ಮೀನ್ ನಿಜವಾದ್ಲ ಯಾನ್ ಮಸ್ತ್ ಲಕ್ಕಿ ಟು ಗೆಟ್ ಮೈ ಪೇರೆಂಟ್ಸ್ ದೇ ಬಣ್ಣ ಐನ್ ಪೈಸದ ಇದೆ ಪ್ರತಿ ಆರ್ಟಿಸ್ಟ್ ಏನ ಲೆಕ್ಕ ಲೋವರ್ ಮಿಡಲ್ ಕ್ಲಾಸ್ ಫ್ಯಾಮಿಲಿ ಬರ್ಪಿನ ಆರ್ಟಿಸ್ಟ್ಗೆ ಸಮಸ್ಯೆ ಆಪಿ ಏನು ಗೊತ್ತಂದೆ ಇಲ್ಲದ ರೆಸ್ಪಾನ್ಸಿಬಿಲಿಟಿ ಬರ್ಪನದೆ ಅದಾಗ ಆಕನ ಜರ್ನಿ ಕಟ್ ಆಫ್ ದೇ ಬಣ್ಣ ಬೈ ಡಿಫಾಲ್ಟ್ ಆಪುಜಿ ದೇ ಬಣ್ಣ ನಮ್ಮ ಫೀಲ್ಡ್ ಅಂಚದೆ ಇದು ಯಾನು ಒಂಜಿ 2011 ಎನ್ನ ಸ್ಟ್ರಗಲ್ ಶುರು ಮಂತಡ 2020 ಅಂಚ ಎನ್ನ ದಿಯ ಫಿಲ್ಮ್ ರಿಲೀಸ್ ಆತೀನಿ ಅಡೆ ಮುಟ್ಟ ಏನಂದೆ ಒಂಜಿ ಇನ್ಕಮ್ ಸೊ ಆ 9-10 years ಆಲ್ಮೋಸ್ಟ್ ಅ ಡೆಕೆಡ್ ಸರ್ವೈವ್ ಆವಡಾಂಡ ಫ್ಯಾಮಿಲಿ ಬಾರಿ ಇಂಪಾರ್ಟೆಂಟ್ ಎನ್ನ ಮದರ್ ಬಾರಿ ಸ್ಟ್ರಾಂಗ್ ಅದು ಅಂತದು ಇಡೆ ಮಟ್ಟ ಕೊಂತೀನಿ ಈ ಮದರ್ ಅಂಡ್ ಫಾದರ್ ಮಾತಾಕಲ್ಲ ಎನ್ನ ಮೆಗ್ಗೆನಕಲ್ಲ ಅಕ್ಲು ಐನ್ ಪೈಸದ ಒಂಜಿ ರೆಸ್ಪಾನ್ಸಿಬಿಲಿಟಿ ಎನ್ನ ಮಿತ್ ಬರಂದಿತ್ತಿಲಕ ತೂಯರದೆ ಅಂಚದು ದುಂಪುಂಡು ಇಡೆ ಮಟ್ಟ ಬೈದೆ ಓಕೆ ಇತ್ತ ರೇಡಿಯೋ ಒಂಜಿ ಕುಡೊಂಜಿ ಫೇಸ್ ಸ್ಟಾರ್ಟ್ ಆನ್ ಲೈಫ್ ಬಿಕಾಸ್ ಎಂಕ್ ಗೊತ್ತುಪ್ಲಕನೆ ದಟ್ ಇಸ್ ಆಲ್ಸೋ ಒನ್ ಫೇಸ್ ದಟ್ ಯುರ್ ಆಲ್ರೆಡಿ ಅ ಸ್ಟಾರ್ ದಾದ ಮನಗ ಫೇಸ್ ಬೋಲ್ಲ ತೋಜರೆ ಇಜ್ಜಿಂದಾಂಡಲ ಜಸ್ಟ್ ವಿತ್ ಯೋರ್ ವಾಯ್ಸ್ ಒಂಜಿ 10 ಜನ ರೀಚ್ ಆಪನ್ ಪನ್ನಾಗ ಅವು ಎಲ್ಲಿಯ ಪಾತ್ರನ ಇಟ್ಸ್ ಅ ವೆರಿ ಬಿಗ್ ಇಂಪ್ಯಾಕ್ಟ್ ಏನು ಗೊತ್ತುಂಡೆ ರೇಡಿಯೋ ಮಿನಿ ಪಂಡ ಇರ್ ತೆಲ್ಪರ್ ಎಂಚಿನ ಪಂಡ ಯಾನ್
ಒಟ್ರಾಸಿ ಹೆಂಗ್ ಕೊರಿಯೋಗ್ರಾಫರ್ ರೀತಿ ನಾವ ಹೆಂಗ್ ಬೇದದ ದೇವರನಾಜ್ ಹೆಂಕಿ ಆಕ್ಟರ್ ಡೈರೆಕ್ಟರ್ ಅವು ಒಂದು ದಾಲ ಮಂಡೆಡ್ ಇತ್ತು ಹೆಂಗ್ ಕಂಚಿನ ದಾಲ ಹೆಂಗ್ ಖಾಲಿ ಡ್ಯಾನ್ಸ್ ದ ಮರ್ಲೆ ಡ್ಯಾನ್ಸ್ ಮನ್ಪೋಡು ಕೊರಿಯೋಗ್ರಾಫರ್ ಅವಡು ಮಲಮಲ್ಲ ಸ್ಟಾರ್ ನಕ್ಲಿಗೆ ಡ್ಯಾನ್ಸ್ ಬಂದು ಕೊರಡಿ ನಾನು ಮಲ್ಲ ಕೊರಿಯೋಗ್ರಾಫರ್ ಅವಡು ಆಟಿತ್ತೀನಿ ಮಂಡೆಡ್ ಆಯ್ತು ಮಿಥ್ಯ ಅಂದಲ್ಲ ಯೋಚನೆ ಎಲ್ಲ ಬಂದಿಜಿ ಯೋಜನೆ ಎಲ್ಲ ಎತ್ತಿಜಿ ಯಾನ್ ಡಿಗ್ರಿ ಆಯ್ಬೇಕು ದಾದ ಮನ್ಪುನ್ ಮರ ಇಲ್ಲ ಡ್ಯಾನ್ಸರ್ ಆಪೇವಣ್ಣ ಆಪುಂಡ ಐಟ್ರೊಕ್ಕ ಡಿಗ್ರಿ ಅದು ಮಾಸ್ಟರ್ಸ್ ಮನ್ಪುಡತ್ತ ಬಂದು MBA ಮನ್ಪುಡೇನು ತಪ್ಪಾದು ಮೆಲ್ಲಡು ಮಾಸ್ ಕಮ್ಯುನಿಕೇಶನ್ ಮಾಡ್ತೀನಿ. ಓಕೆ ಇಲ್ಲ MBA ಮನ್ಪುಡೊಂದಿತ್ತು. MBA ಮನ್ಪುಡೊಂದಿತ್ತು ಮೆಲ್ಲ ಏನೇನು ಬರಪ್ಪ ಅಂದು ಅಂಚ ಮನ್ಪ ಇಂಚ ಮಾಸ್ ಕಮ್ಯುನಿಕೇಶನ್ ಅವು ಆಪುಂಡು ಒಂದು ಆಪುಂಡು ಬರಪ್ಪ ಅಂತ ಮಾಸ್ ಕಮ್ಯುನಿಕೇಶನ್ ದಾಯ್ ಪಂಡ ಮೀಡಿಯಾ ಕನೆಕ್ಷನ್ ಉಪ್ಪೋಡು ಬಂದು ಎನ್ನ ಸೀನಿಯರ್ಸ್ ನಗಲು ಬರವೇ ಮಂದಿನ ಅವಿನಾಶ್ ಅರಾಲ್ ಆಗ್ಲು ಬರೋ ಮಾಸ್ ಕಮ್ಯುನಿಕೇಶನ್ ಮಂದಿನ ಆಗ್ಲು ಬಂದಿರು ಮೀಡಿಯಾಡ್ದು ಥ್ರೂ ನಿಕ್ಕಿಂಚ ಪೋಲಿ ಅವು ಏನ ಕ್ಯಾಲ್ಕುಲೇಷನ್ ದೇವ್ರ ನಜ ಗೊತ್ತಿಚ್ಚಿ ಆಯ್ಕೆ ಅರ್ಥನೇ ಜಾನ್ ಕೊರಿಯೋಗ್ರಾಫರ್ ಆಪಿನ ಯಾನ್ ದಾಯ್ ಮಾಸ್ ಕಮ್ಯುನಿಕೇಶನ್ ಮಾಸ್ಟರ್ಸ್ ದಾಯ್ ಮನ್ಪೋಡು ಅವು ಆನಾಗನೇ ಸೈ ಟು ಮಂತೀನಿ ನಾನು ಐಟು ಬಕ್ಕೇನ ಅನ್ಪುನು ಇಲ್ಲಡೆ ಡ್ಯಾನ್ಸ್ ಅಂಬರಣ ಯೋ ದಾದ ಅನ್ಪುನು ಮಾರೆ ಪನ್ನಾಗ ಒಂದು ರೇಡಿಯೋದ ಒಂದು ಆಡಿಷನ್ ಇತ್ತೀನಿ ಪಣ ಜಾಬ್ ಬಂದ್ಬೋಡದ ಮತ್ತೆ ಮಾಸ್ಟರ್ಸ್ ಬಂದ್ಬೋಡಿತ್ತು ಮಾಸ್ಟರ್ಸ್ ಮಂತೆ ಜಾಬ್ ಬಂದ್ಬೋಡು ನೆಕ್ಸ್ಟ್ ಜಾಬ್ಲ ದಾದ ಒಂದು ಕನೆಕ್ಷನ್ ಜಾಬ್ ದಿಕ್ಕುವ ಪನ್ನಾಗ ಪೇಪರ್ಡ್ ಇಂಚ ಬರ ಎತ್ತಂಡು ಅಂಚ ಪೋದು ಯಾನ್ ಪ್ರಸನ್ನ ಅಲ್ಲದ ಕಲಿಗೆ ఆయన ರೇಡಿಯೋ ಲಿಂಕ್ ಬರೆಗೆ ತೊಂದು ಎಂಗ್ಲೆ ಕನ್ನಡ ಬರ್ಬೋಡ ಪನ್ನ ಕನ್ನಡ ಮಾತಾಡ ಓಲು ಅದಾಗ ಓಲು ಯಾನ್ ಬೊಕ್ಕ ಪೂರ ಪನ್ಪೆ ವಿಷಯ ಯಾನ್ ಖಾಲಿ ಡ್ಯಾನ್ಸರ್ ಮಾತ್ರ ಬೊಕ್ಕದ ಪೂರ ಬೊಕ್ಕಡೆ ಬೊಕ್ಕದ ಪೂರ ನಾಟಕನೇ ಯಾನ್ ಆಯನ ಒಂದೇನು ಪ್ರಸನ್ನ ರೇಡಿಯೋ ಲಿಂಕ್ ಬರೆಗೆ ತೊಂದು ಅವೇನು ಬಾಯಿ ಪಟ್ಟ ಮಂತದ್ದು ಹೋದು ಆಡಿಷನ್ ಪಂತೀನಿ ಅಕ್ಲಿಗೆ ವಾಯ್ಸ್ ಖುಷಿಯನ್ ಇವನ ವಾಯ್ಸ್ ಇಟ್ಟಾడు ಇತ್ತ ಪಾತಿರೋಡತ ಏನು ಅನ್ಪುನು ಕನ್ನಡಲ ಸರಿಗಟ್ಟು ಬರ್ಪುಜಿ ಒಟ್ರಾಸಿ ಅದಾಗ ಕನ್ನಡ ಎತ್ತೀನಿ ಶೋಸ್ ಅಂದೆ ಎಂಚಿನ ಬಂಗ ಬೈದೆ ಪ್ರಸನ್ನ ಅವಡು ವರುಣ್ ಅವಡು ಮಾತಕ್ಕೆಲ್ಲ ಬಾರಿ ಸಪೋರ್ಟ್ ಮಂತೇರು ಬಕ್ಕ ಏನ್ ಅನ್ಬಿನಿ ಇತ್ತ ಜತ್ತಿ ಬಕ್ಕ ಮನ್ಪೊಡ ಅಂಚ ನ್ಯೂಸ್ ಪೇಪರ್ ಓದರ ಸುರು ಮಂತದ ಅವು ಒಂದು ಪುರ ಮಂತದ ಶೋಸ್ ಮನ್ಪರ ಸುರು ಮಂತೆ ಅವು ದಾದನ ಶೋಸ್ ಮಂತದ ದಾದನ ಒಂಜಿ ಕ್ಯಾರೆಕ್ಟರ್ ಮಸ್ತ್ ಫೇಮಸ್ ನಮ್ಮಣ್ಣ ಬಾಂಬ ಒಂಜಿ ಕ್ಯಾರೆಕ್ಟರ್ ಉಂದಾಂಡು ಅವನ್ ದಾದನ ಇನಿಕ್ಲ ಮಸ್ತ್ ಜನ ಇತ್ತಲ್ಲ ರೀಶೇರ್ ಮನ್ಪೇರಿ ಅಪಗ ಮೋಸ್ಟ್ಲಿ ಆ ಟೈಮ್ ಅಡಿ ಇನ್ಸ್ಟಾಗ್ರಾಮ್ ಇತ್ತದು ಅಪಗ ಒಂದು ಮಲ್ಲ ಕ್ಯಾರೆಕ್ಟರ್ ಅಂಡ್ ಮಸ್ತ್ ವೈರಲ್ ಇತ್ತಲ್ಲ ನಾಗರಾಜ ನಮಸ್ಕಾರ ನಮಣ್ಣ ಬಾಮ್ ಟೈಮ್ ಎಷ್ಟಾಯ್ತಾ ನಮಣ್ಣ ವಾಚ್ ಇಲ್ಲ ಮಾರ ವಾಚ್ ಹಾಕ್ಲಿಲ್ಲ ಇವತ್ತು ವಾಚ್ ಇಲ್ಲ ಮಾರಾಯ ತಗೋ ನೀನ್ ತಗೋ ಇವು ಎಂತದ ಸ್ಟುಡಿಯೋ ಒಳಗೆ ಮೀನೆಲ್ಲ ತರುದು ಅವು ಇತ್ತ ಏರ್ಲ ಪಂಡ ಎನ್ನ ವಾಯ್ಸ್ ಪಂಡಕ್ಕೇನು ನಂಬಲ್ ನೈಜರ್ ಏರ್ಲ ನಿಮ್ದನ ಹೌದಾ ಅದ್ಕೇನು ಬಟ್ ಅವೊಂಜಿ ಜರ್ನಿ ಐಟ್ರ ಬಕ್ಕ ಒಂದಿಲ್ಲ ಆಂಕರಿಂಗ್ ಲಂಚನೆ ಯಾನು ಡ್ಯಾನ್ಸ್ ಶೋಗೆ ಡ್ಯಾನ್ಸ್ ಬೋದಿತ್ತೀನಿ ಆನ್ ಆಂಕರ್ ಇರ ಕೈ ಕೊರ್ನಕ್ಕೆ ಯಾನು ಚೂರು ಮನ್ಪ್ಲಿ ಇರ ಆರ್ಜತೆ ಅಂತ ಐಟ್ರ ಬೊಕ್ಕ ಅವು ದಾದ ಏನ್ ಗೊತ್ತು ಜಾನೊಂಜಿ ಒಂಜಿ 2 ತಿಂಗಳದುಲ ಏನ್ ಗುರುಕಿರಣ್ ಸರ್ನ ಶೋನ್ ಹೋಸ್ಟ್ ಮಂತಂದುಲ್ಲೆ ಓಕೆ ಎಂಕೆ ಶಾಕ್ ಎಂಕ್ ತೆಲ್ಕೆ ಬರುತ್ತ ಪಂಡ ಎಂಕ್ ಸತ್ಯ ದೇವರನ ಜಾಲ ಗೊತ್ತಿಜಿ ಅವಳು ಮೈಕ್ಡಿ ಎಂಚಿನ ಬಾತಿರಡು ಯಾನ್ ಗುರುಕಿರಣ್ ಸರ್ನ ಶೋ ದಾವಣಗೆರೆ ಒಲ ಅದ ಗುಂಗುರು ಕುಚಲ್ ಇತ್ತರು ಇತ್ತು ಅಂಚ ಯಾನ್ ಫಸ್ಟ್ ಎಂಟ್ರಿ ಕೊರ್ನ ಪೂರ ಪ್ಲಾನ್ ಗುರುಕಿರಣ್ ಫುಲ್ ಬೊಬ್ಬೆ ಆಡೊಂದುಲ್ಲೆ ಬೊಕ್ಕತುನಾಗ ಅವು ಶಿಲೌಟ್ ಇಟ್ಟಿತ್ತೆ ಯಾನ್ ಅಂಚ ಅಂಡ್ ಪ್ರೋಗ್ರಾಮ್ ಮುಗಿಪುನಾಗ ಏನ ಮನ್ಪಿನ್ ನಮ್ಮ ಮಂಗಳ ಆಡ್ಬೇಕು ಅಂಚ ನಾನು ಪನ್ಪಿರದ ಯಾನ್ ಇಲ್ಲಿಗೆ ನಾನು ನಾಂದಿ ಆಡ್ತಿದ್ದೇನೆ ಮಂದಿ ಮೊಲ್ಲ ಶೋ ಎಡ್ಡ ಮಂದೆ ಪೂರ ಬಾಯ್ಪಟ ಮಂತ ಹೋಗ್ತೀನಿ ಬಟ್ ಅವು ಒಂಜಿ ಶೋಸ್ ಬೋನ ಪೂರ ಬಾಯ್ಪಟ ಮಂತ ಬತ್ತೆ ಬಿದೋಡ್ ಬತ್ತೆ ಸೂಪರ್ ಮಾಡಿದ್ರಿ ಬಟ್ ನೀವು ಲಾಸ್ಟ್ಗೆ ಅದು ನಾಂದಿ ಆಡೋದಲ್ಲ ಮಂಗಳ ಆಡೋದು ಓಕೆ ಸೊ ಅಂಚ ಆಂಕರಿಂಗ್ ದ ಜರ್ನಿಲ ಶುರು ಆಯ್ನಿ ಬಟ್ ಗುರುಕಿರಣ್ ಸರ್ ನ ಮಸ್ತ್ ಶೋಸ್ ಮಾಡ್ತಾರೆ he was kind ಖಾಲಿ ಆಂಕರಿಂಗ್ ಮಾತ್ರ ಕೂಡ ಅಲ್ತದ ಸಿಂಗಿಂಗ್ ದಾಂದ್ ಇತ್ತೀನಿ ಪಂಡ ಒಟ್ಟು ಪ್ಲೇಟೆಡ್ ಗುಳಿ ಗುಳಿತ ಪ್ಲೇಟ್ ಬರ್ಪುಂಡು ಬಟ್ಟಲ್ ಐಟ್ ಪೂರಲ ಪಾಡ್ದು ಬ್ರೋ ಬೆನೋಡತ್ತೆ ದಾದನ ಬೆನೋಡತ್ತೆ ಸಿಂಗಿಂಗ್ ಎಲ್ಲ ಬೊಕ್ಕ ಸ್ಟಾರ್ಟ್ ಮಾಡ್ತೀನಿ ಸೊ ಬಿಫೋರ್ ದಟ್ ಎನಿ ಟ್ರೈನಿಂಗ್ ಇನ್ ಸಿಂಗಿಂಗ್ ದಾಲೇಜ್ ಟ್ರೈನಿಂಗ್ ಇತ್ತಲ್ಲ ಟ್ರೈನಿಂಗ್ ದಲ್ಲಿ ಅಲ್ಲ ಅಂಚಿನದಲ್ಲಿ ಸಿಂಗರ್ ಅತ್ತೆ ಸಾಂಗ್ ದಾಯ ಬಂಡ ಯಾನು ಈ ಆರ್ಕೆಸ್ಟ್ರಾ ಬರೋ ಫೋನಾಗ ಯಾನ್ ಡ್ಯಾನ್ಸ್ ಮಂತೊತ್ತತೆ ಪ್ರಕಾಶ್ ಮಾದೇವನ್ ಸರ್ನ ತಗೊಂಡಿತ್ತೆ ಬೊಕ್ಕ ಜಾಕಿ ಬಂದು ಕೊಡೋರಿ ಸಿಂಗರ್ ಬಂದಿದ್ದಾರೆ ಸೊ ಅಕ್ಲಿಮ್ರ ತೂದ್ ಹೆಂಗ್ ದಾದನ ಒಂಜಿ ಬಿಕಾಸ್ ಮೈಕಲ್ ಜಾಕ್ಸನ್ ಫ್ಯಾನ್ ಆಯ್ನಸ್ರ ಹೆಂಗ್ ಅವು ಒಂಜಿ ಮಾರ್ಲಿ ಹೆಂಗ್ ಸಿಂಗ್ ಮಂತದ ಡ್ಯಾನ್ಸ್ ಮಾಡ್ಬಿಡು ಬಂದು ಎಲ್ಲಿಯ ಮರ್ಲು ಐತಸ್ರದೆ ಸಿಂಗ್ ಡ್ಯಾನ್ಸ್ ಮಾಡ್ಬಿಡು ಒಂದು ಮೇನ್ಲಿ ಡ್ಯಾನ್ಸ್ ನಥಿಂಗ್ ಎಲ್ಸ್ ಐ ಕೊಂಜಿ ಸ್ಟೇಜ್ ಬೋರ್ಡ್ ಆ ಸ್ಟೇಜ್ ಗೆ ಯಾನ್ ಆರ್ಜೆ ಅದು ಬರ್ದಿಕನಲ್ಲ ಪೊಪ್ಪೆ ಯಾನ್ ಪದ್ಯ ಬರ್ದಿಕನಲ್ಲ ಪೊಪ್ಪೆ ಏನೇ ಆದಿತ್ತನಲ್ಲ ಇತ್ತೆ ಯಾನ್ ಇಂಚಿನ ಆದಿತ್ತನಲ್ಲ ಐ ಆಲ್ವೇಸ್ ಬಿಲೀವ್ ಇಟ್ ಇಸ್ ಬೈ ಆಕ್ಸಿಡೆಂಟ್ ಅಂಡ್ ಬೈ ಗಾಡ್ಸ್ ಗ್ರೇಸ್ ಬೊಕ್ಕ ದಾಲೆ ಜಂಡ ಇತ್ತಿನ ಒಂಜಿ 4 ಸ್ಟೆಪ್ ಆತೆ ಅವೇ 4 ಸ್ಟೆಪ್ ಇತ್ತಲ್ಲ ಅನ್ಬಿಡಿ ನಾನು ಮಾತಾಡಲ್ಲ
ಬಿಗ್ಗೆಸ್ಟ್ ಸೀಕ್ರೆಟ್ ಈತ್ ಪೂರ ಆಯ್ಬೊಕ್ಕ ಆಕ್ಟಿಂಗ್ ಮಲ್ಪೋಡು ಯಾನ್ ಆಕ್ಟರ್ ಆವಡು ಪಂದ್ ಆವಡು ಅಂದಾಂಡ ಒಂಜಿ ಶಾರ್ಟ್ ಫಿಲ್ಮ್ ಕಾರಣ ಶಾರ್ಟ್ ಫಿಲ್ಮ್ಸ್ ಯಾನ್ಲ ಇಂಬೆಲ್ಲ ಸಚಿನ್ಲ ಶಟರ್ಬಾಕ್ಸ್ ಸಚಿನ್ ಶಟರ್ಬಾಕ್ಸ್ ಸ್ಟಾರ್ಟ್ ಆಯ್ನಿ ನಮ್ಮೊಬ್ಬರು ಒಟ್ಟು ಸೇರ್ದೆ ಯಾನ್ ಸಚಿನ್ ಪುರ ಒಪ್ಪುನಾಗನೆ ಕಾಂಡೆ ಶೂಟಿಂಗ್ ಮಧ್ಯಾಹ್ನ ಎಡಿಟಿಂಗ್ ಬೈ ಅಪ್ಲೋಡ್ ಅಂಚ ಕಾಂಡೆ ಶೂಟಿಂಗ್ ಮಧ್ಯಾಹ್ನ ಎಡಿಟಿಂಗ್ ಬೈ ಅಪ್ಲೋಡ್ ಅದಾಗ ಅವು ಮಲ್ಲ ವಿಷಯ ಇತ್ತಪ್ಪು ಮಾತಕಲ್ಲ ಐತ ವ್ಲಾಗ್ ಮನ್ಪನ ಸದ ಸ್ಪೀಡ್ ಉಲ್ಲೇರು ಬಟ್ ಅದಾಗ ಅವು ಬಾರಿ ಮಲ್ಲ ಶಾರ್ಟ್ ಫಿಲ್ಮ್ ಓಕೆ ಸೊ ಒಂಜಿ ಸಾದಿ ಬಂದ್ ಒಂಜಿ ಶಾರ್ಟ್ ಫಿಲ್ಮ್ ಮಂತಿತ್ತ ಶಾರ್ಟ್ ಫಿಲ್ಮ್ ಬೋದ್ ಅವು ಟೆಲಿಫಿಲ್ಮ್ ಬೋದ್ ಒಂಚೂರು ಮಲ್ಲ ಫಿಲ್ಮ್ ಬೊಕ್ಕ ರಿಲೀಸೇ ಆಯ್ತು ದಟ್ ಈಸ್ ಅವು ಹೆಂಗ್ ಸಚಿನ್ ಗುರ್ತಾಯಿನಿ ಬಟ್ ಅವು ಸಾದಿ ಕ್ಲಿಯರ್ ಮಂತ್ ಕೋರ್ನಿ ಬಟ್ ಡೆಫಿನೆಟ್ಲಿ ಹೆಂಗ್ ಖುಷಿ ಅಣ್ಣ ಹೆಂಗ್ ಒಂಜಿ ಎಕ್ಸ್ಪೋಜರ್ ಸಚಿನ್ ಒಂಜಿ ಎಕ್ಸ್ಪೋಜರ್ ಇತ್ತ ಸಚಿನ್ ಒಂಜಿ ಕುಡ್ಲದವ ಈತು ಮಲ್ಲ ಒಂಜಿ ಯೂಟ್ಯೂಬರ್ ಅದ್ ಬೈದೆ ಸೊ ಇಟ್ ಇಸ್ ಲೈಕ್ ಬಾರಿ ಖುಷಿ ಆಪುಂಡು ಬಾರಿ ಪ್ರೌಡ್ ಫೀಲ್ ಆಪುಂಡು ಎಂಕ್ಲೆ and that too away pudar Shutterbox films so really happy for him ಬೊಕ್ಕ ನೇತ್ರಾವತಿದ ತಿರುವುಗು ಒಂಜಿ ನಿಕ್ಲು ಬ್ಯಾಟ್ ಪತ್ತೊಂದು ಕ್ರಿಕೆಟ್ ಗೊಬ್ಬನಲ ಒಂಜಿ ಅವೇ ಎಲ್ಲೆಲ್ಲಿ ಪುರ ಎಲ್ಲೆಲ್ಲಿ ಶಾರ್ಟ್ ಫಿಲ್ಮ್ ಪೂರ ಇತ್ತ ಜನಕುಲು ಬರಿತ್ನ ಈ ಶೋ ತೂದಾಯಿ ಬೊಕ್ಕ ನನ್ ಪೂರ ತೂದಾಯಿ ಬೊಕ್ಕ ತುಲು ಇತ್ತನೆ ಇತ್ತನೆ ತೋಳ್ಸ್ ಅವ ಮಾತೊಪ್ಪಡು ಮಾರ ಗೊಬ್ಬುನೋಲು ಅಲ್ಪಡ್ದೆ ಇಂಕ ಆಕ್ಟಿಂಗ್ ಒಂಚೂರು ಮಾರ್ಲು ಶುರು ಆಯ್ನು ಆಕ್ಟ್ ಮನ್ಪೊಲೆ ದಾದ ಮನ್ಪುಗ ಬಂದ್ ಬರ್ಕೆ ಆಡಿಷನ್ ಕೊರಿಯ ಬರ್ಕೆ ಫಿಲ್ಮ್ ಅಶ್ವಿನ್ ಸ್ವರಾಜ್ ಮಂತೀನಿ ಐಟ್ರ ಬೊಕ್ಕ ಯಾನ್ ಎಂಕ್ ಸೀರಿಯಲ್ದ ಒಂಜಿ ಆಫರ್ ದತ್ ಸೀರಿಯಲ್ದ ಆಡಿಷನ್ ಬತ್ತಂದು ಹೋದ ಆಡಿಷನ್ ಕೊರಿಯ ಸಿಲೆಕ್ಟ್ ಆಯ ಸೆಕೆಂಡ್ ಹೀರೋ ಅದು ಸೊ ಬರ್ಕೆ ಆಂಡ್ ಅವು ಆಯ್ ಬೊಕ್ಕಲ ಒಂಜಿ ಆತದಾಲ ಮಲ್ಲ ಆಫರ್ಸ್ ಬರ್ತಿಜಿ ಬರ್ಕೆ ಆತದಲ್ಲ ವರ್ಕ್ ಆಯ್ಜಿ ಬಟ್ ಎಡ್ಡೆ ಡೈರೆಕ್ಟರ್ ಆಯ್ತಾ ಭರತ್ ಕೃಷ್ಣ ಬಟ್ ಸೀರಿಯಲ್ಸ್ ಅಂತೆ ಜನಕ್ಲೆಗ್ ಇರ್ನ ಮೋನೆ ಮಸ್ತ್ ಕೈತಲ ಸೀರಿಯಲ್ಸ್ ಲ ಎನ್ನದಲ್ಲ ಫಸ್ಟ್ ಯಾನ್ ಎರಡು ಮೂಜಿ ಸೀರಿಯಲ್ ಮಂತಿನ ಆತದಲ್ಲ ಹಿಟ್ ಆದಿತ್ತಿಜಿ ಆತದಲ್ಲ ಯಾನ್ ರೆಕಗ್ನೈಸ್ಡ್ ಆಕ್ಟರ್ ಆತನ್ ಪಂಡ್ರ ಸೀರಿಯಲ್ ಐಟ್ರ ಬೊಕ್ಕ ನ್ಯೂಸ್ ಪೇಪರ್ಡ್ ನೆತ್ತ ದಿಯಾದ ಆಡಿಷನ್ ಇತ್ತಂದು ಯಾನ್ ಐಕ್ ಮೇಲ್ ಪುರ ಮಂತೆ ಅಂಚ ಸಿಲೆಕ್ಟ್ ಆದಿತ್ತಿಜಿ ಬಟ್ ಅದಾಗ ಗುರುಕಿರಣ್ ಸರ್ನ ಒಂದು ಮಂತ್ ಹೋಗ್ತದೆ ಶೋಸ್ ಹೋಸ್ಟ್ ಮಂತ್ ಹೋಗ್ತದೆ ಗುರುಕಿರಣ್ ಸರ್ ಒಂಜಿ ಫಿಲ್ಮ್ ಮ್ಯೂಸಿಕ್ ಮಂತಿದ್ದಾರೆ ಸೆಕೆಂಡ್ ಹ್ಯಾಂಡ್ ಲವರ್ ಬಂದು ಅಜಯ್ ರಾವ್ ಸರ್ನ ಐತ ಫಿಲ್ಮ್ ಒಂಜಿ ಆಂಕರ್ನ ರೋಲ್ ಇತ್ತು ಆಂಕರ್ನ ಅಂಚ ಆ ಆಂಕರ್ನ ರೋಲ್ ಇನ್ನ ಪೋಪನ ನಾಗರಾಜ್ ಪೋಲ ಅಂತ ಅಂಚ ಆವ್ ಸರ್ ಪೋಪ ಬಂದು ಪೋಯ ಅಲ್ಪ ಎತ್ನಾಗ್ಲೆ ಗೊತ್ತಿಜತೆ ಆಂಕರ್ದು ಸ್ಕ್ರಿಪ್ಟ್ ಕೊರಿಯರ್ ರೆಡಿ ಸರ್ ಬಂಡದೆ ಹೆಂಗ್ಲಿದ ಅದೋಡಿ ಇಂಚ ಕೊರ್ಬಿಟ್ಟು ಟಪ್ಪ ಪೋದು ಟಪ್ಪ ಬಂತ ಅಂಚ ಅಕ್ಲೆ ಶಾಕ್ ಆಕ್ಟಿಂಗ್ ಮಾಡ್ತಾರೆ ಸರ್ ಆಗ್ಲೇ ಗೊತ್ತಿದ್ದಾರೆ ಆಂಕರ್ ವಾಟ್ ಅ ಪರ್ಫಾರ್ಮೆನ್ಸ್ ಒಬ್ರಿಗಿನ ಒಬ್ರು ತುಂಬಾ ಸಖತ್ತಾಗಿ ಪರ್ಫಾರ್ಮ್ ಮಾಡ್ತಾ ಇದ್ದಾರೆ ಈಗ ಈ ಒಂದು ವೇದಿಕೆಯಲ್ಲಿ ಕಟ್ಟ ಕಡೆಯದಾಗಿ ಪರ್ಫಾರ್ಮ್ ಮಾಡ್ಲಿಕ್ಕೆ ಬರ್ತಾ ಇದ್ದಾರೆ ಪ್ಲೀಸ್ ವೆಲ್ಕಮ್ ಎಜೆ ಅಂಡ್ ಟೀಮ್ ಅಂಚ ಆ ಜನ ಅಲ್ಪ ಐಟ್ ವರ್ಕ್ ಮನ್ಪುನ ಅಸೋಸಿಯೇಟ್ ಡೈರೆಕ್ಟರ್ ಆರ್ ಬೊಕ್ಕ ಮಲ್ಲ ಫಿಲ್ಮ್ಸ್ ಕರ್ವಾಪುರ ಆರೆ ಮಂತ್ ಕರ್ವಾ ಬೊಕ್ಕ ರೀಸೆಂಟ್ ರಿಲೀಸ್ ಚೂ ಮಂತ್ ನವನೀತ್ ಬಂದ್ ಆರು ನಮ್ಮ ಅಶೋಕ್ ಸರ್ಗ್ ಇಂಚ ಹುಡುಗರು ಲೆಡ್ಡಲ್ಲಿ ತೂಗುಲೆ ಅಂಚ ಯಾನ್ ಪೋಯೆ ಆಡಿಷನ್ ಕೊರಿಯೆ ಒಂಜಿ ಆಡಿಷನ್ 15 ಆಡಿಷನ್ ಕೊರಿ ಬೊಕ್ಕ ಯಾನ್ ದಿಯಡ್ ಸಿಲೆಕ್ಟ್ ಆಯ್ ಮಸ್ತ್ ಆಡಿಷನ್ ಗೆತ್ತೊಂಡೇರ ಅರೆ ಕನ್ಫ್ಯೂಷನ್ ಈ ಜನ ಇಮ್ಮೇಡ ಆಪುಂಡ ಬಂದು ದಿಯಾದರೆ ಆಡಿಷನ್ ಗೆತ್ತೊಂದ್ ಲಾಸ್ಟ್ ಗ್ಯಾನ್ ಸಿಲೆಕ್ಟ್ ಆಯ್ನ ಹೋಲ್ ಗೊತ್ತುಂಡೆ ಅವು ದಿಯಡ್ ಮದರ್ ಡೆತ್ ಸೀಕ್ವೆನ್ಸ್ ಉಂಡದ ಐತ ಆಡಿಷನ್ ಮಂತೇರ್ ಆ ಆಡಿಷನ್ ಬೊಕ್ಕ ಫೀಲ್ ಅಣ್ಣ ಈ ಕ್ಯಾನ್ ಡೂ ಬಂದ್ ಥ್ಯಾಂಕ್ ಯು ಲಕ್ಕಿ ಥ್ಯಾಂಕ್ ಯು ಫಾರ್ ಬೀಯಿಂಗ್ ಮೈ ಮದರ್ ಇರೆಗ್ ದಿಯ ಮಲ್ಪನಾಗ ಇರೆಗ್ ಓಲಾಂಡಲ ಒಂಜಿ ಚೂರಾಂಡಲ ಒಂಜಿ ಥಾಟ್ ಇತ್ತನ ಮೈಂಡ್ ದಿಯ ಇತ್ತ ಈ ಗಾಡಿ 0 to 100 ಇನ್ ಕ್ವಿಕ್ ಸೆಕೆಂಡ್ಸ್ ಇಂಚ ಪೋಪುಲಕನೆ ಇನ್ನ ಒಂಜಿ ಜರ್ನಿದ ಗ್ರೋತ್ ನ ಆ ಒಂಜಿ ಎಕ್ಸಲರೇಷನ್ ದೊಟ್ಟಿ ಕೊನಪುಂಡು ಯು ಹ್ಯಾಡ್ ಎನಿ ಐಡಿಯಾ ಅಂಚ ಲೈಕ್ ಸಿ ಅಂಚ ಐಡಿಯಾ ಪನ್ಪಿನಡ್ಲ ಅವ ಯಾನ್ ಇತ್ತಲ್ಲ ಯಾನ್ ಯಾಪಲ ಯಾನ್ ಓಲ್ ಎಕ್ಸ್ಪೆಕ್ಟೇಷನ್ ದಿಯೋನ ಜಿ ಓವಿ ವರ್ಕ್ ಮಂತ್ ಬೆಟ್ಟಿಗೆ ಯಾನ್ ಎಕ್ಸ್ಪೆಕ್ಟೇಷನ್ ಇಂಚ ಆಪುಂಡು ಬಂದ್ ಔಟ್ಕಮ್ ಯಾನ್
ಯಾನ್ ಎನ್ನರಿಗೆ ಹೋಪಿನೇ ಇಜ್ಜವ್ದು ಇತ್ತೆ ದುಂಬುಡ್ದಿಂಚ ಅಂಚನೆ Okay. ಬಟ್ Go with the flow. ಗೋ ವಿತ್ ದ ಫ್ಲೋ ಬಟ್ ದಿಯಾ 100% ಎಂಕ್ ಇಟ್ ವುಡ್ ಬಿ ಸಮಥಿಂಗ್ ಇಂದಿತ್ತಂದೆ ಬಟ್ ಆತ ಹಾರ್ಡ್ ವರ್ಕ್ ಇದೆ 2014 ಸಿಲೆಕ್ಟ್ ಆಯ್ನಿ ದಿಯಾಗ ಓಕೆ 2014 ದಿಯಾ 2014 ಆಡಿಷನ್ ಆತಿನ ಸೆಲೆಕ್ಟ್ ಆತಿನ ಆಡಿಷನ್ ಸಿಲೆಕ್ಟ್ ಆಯ್ನಿ ಐಟರ್ ಬಕ್ಕ 1 ವರ್ಷ ರಿಹರ್ಸಲ್ ಮಂತದ 1 ವರ್ಷ ಪಂಡ ಅದನ್ನ ಫಿನಾನ್ಷಿಯಲ್ ಪ್ರಾಬ್ಲಮ್ ಇತ್ತಂಡು ಹೀರೋಯಿನ್ ಸಿಲೆಕ್ಟ್ ಆದಿತ್ತು ಜರೆ ಎನ್ನ ಅಮ್ಮನ ಕ್ಯಾರೆಕ್ಟರ್ ಸುವಾಸಿನಿ ಮ್ಯಾಮ್ ಅನ್ಕೊಡಿತ್ತಂಡು ಐಟರ್ ಬೊಕ್ಕ ಮಾಲವಿಕಾ ಮ್ಯಾಮ್ ಅಂತೇರು ಐಟರ್ ಬೊಕ್ಕ ಪವಿತ್ರ ಮ್ಯಾಮ್ ಬತ್ತೀನಿ ಸೊ ಅಂಚ ಮಸ್ತ್ ಪ್ರಾಬ್ಲಮ್ಸ್ ಅಡೆತಡೆ ಬರೋಂದೇ ಇತ್ತಂಡು ಐತನ್ ಮಿಡ್ಲ್ ಡ್ಯಾನ್ ತುಳು ಫಿಲ್ಮ್ ಅಂತೀನಿ ಪಿಲಿಬೈಲ್ ಅವಡು ಬೊಕ್ಕ ಬಾಕಿದ ಮಾತ ತುಳು ಫಿಲ್ಮ್ ದಿಯಾ ಸಿಲೆಕ್ಟ್ ಆಯ್ಕ ದಿಯಾ ಮಂತೊಂದೇ ಮಂತೀನಿ ಸೊ ದಿಯಾ ಶೂಟಿಂಗ್ ಒಂಜಿ 4-5 ವರ್ಷ ಬೋತುಂಡು ಪಂಡ ದದ್ದಾದ ಸಮಸ್ಯೆ ಎಂಚಿನ ಸಮಸ್ಯೆ ಓಕೆ ಬಟ್ ಒಂಜಿ ಕನ್ಫರ್ಮ್ ಇತ್ತು ಅದೇ ಪಂಡ ಆತ ಹಾರ್ಡ್ ವರ್ಕ್ ಮಂತಿತ್ತಾರೆ ಯಾನ್ ಮಂತೇನ್ ಪಂಡ್ರ ಅಭಿಜಿ ನಿರ್ದೇಶಕರು ನಮ್ಮ ಇಡೀ ಟೀಮ್ ಇಡ್ಲ ಡೈರೆಕ್ಟರ್ ಅಶೋಕ್ ಸರ್ ಸೊ ಆರೆ ಎಂಕ್ ಪ್ರತಿ ಒಂಜಿಲ ಆರೆ ಕಲ್ಪದಿನಿ ಐ ಆಮ್ ನಾಟ್ ಅ ಟ್ರೈನ್ಡ್ ಆಕ್ಟರ್ ಇತ್ತೆ ಬಾಕಿದ ಆಕ್ಟರ್ಸ್ ನಕಲ್ ಮಾತಕ್ಕೆಲ್ಲ ಥಿಯೇಟರ್ ಬ್ಯಾಕ್ ಗ್ರೌಂಡ್ ದಾಕ್ಲದೆ ಇತ್ತೆ ಉಪ್ಪು ನಕಲ್ ಮಸ್ತ್ ಜನ ಥಿಯೇಟರ್ ಬ್ಯಾಕ್ ಗ್ರೌಂಡ್ ದಾಕ್ಲೆ ಆಕ್ಟಿಂಗ್ ಫಸ್ಟೇ ಗೊತ್ತುಪ್ಪುನ್ ಯಾನ್ ಕಾಲಿ ಒಂಜಿ 4 ಸ್ಟೆಪ್ ಇತ್ತೀನಿ ಗೊತ್ತಿತ್ತೀನಿ 4 ಸ್ಟೆಪ್ ದೇ ಅಂಚ ಈ 4 ಸ್ಟೆಪ್ ಪ್ರಾಪರ್ ಆಕ್ಟಿಂಗ್ ಬೊಕ ಪ್ರೊನೌನ್ಸಿಯೇಷನ್ ಇಂಟೋನೇಷನ್ ಅವೊಂದು ಮಾತ ಕಲ್ಬಾಯಿನಿ ಅಶೋಕ್ ಸರ್ ಸೊ ಆರ್ ಮಸ್ತ್ ವರ್ಕ್ ಮಂದಿರ ನಮಿತ್ ಅಂಚ ಅದು ದಿಯಾ ದಾದನೊಂದು ಜಾಪಣದ ಇತ್ತನ್ ದೇವಣ್ಣ ಆತ ಎಫರ್ಟ್ ಅದೇ ಇನ್ವೈನ್ ಪೋರೆ ಬಲ್ಲಿ ಅದ ಇತ್ತೆ ಎನ್ನಾಂಡ ಒಂಜಿ 4 ವರ್ಷದ ಎಫರ್ಟ್ ಆರ್ನ ಒಂಜಿ 8 ವರ್ಷದ ಎಫರ್ಟ್ 2014 ಹಿಡಿದು ಕೋವಿಡ್ ಮುಟ್ಟದಲ್ಲ ಆರ್ನ ಫಸ್ಟ್ ಫಿಲ್ಮ್ ಅಲ್ಲ ಹಿಟ್ 6-5 = 2 ಐಟ್ ಬೊಕ ಫಿಲ್ಮೇ ಒಂದಿಜರ್ 6-5 = 2 ಆರೆ ಮಂದಿನ 2013 ರಿಲೀಸ್ ಆಯ್ತು ಸೆನ್ಸೇಷನ್ 2013 ಬೊಕ್ಕ ನೆಕ್ಸ್ಟ್ ರಿಲೀಸ್ 2020 ಸೊ 7-8 ಇಯರ್ಸ್ ಸೊ ಇನ್ ವೈನ್ ಪೋಪುಜಿನ್ ಗೊತ್ತಿತ್ತನ್ ದಾದಾನು ಜಾಪಣೊಂದು ಗೊತ್ತಿತ್ತಂದ್ರೆ ಆ ಸಿನಿಮಾ ದೀಕ್ಷಿತ್ ಲೆತ್ತರು ಇರ್ಲೆತ್ತಾರೆ ಸೊ ಆತ ಮಾತ ಕ್ಯಾರೆಕ್ಟರ್ ಖುಷಿ ಇರ್ತಾರೆ ಬಟ್ ಐ ಥಿಂಕ್ ಯುವರ್ ಕ್ಯಾರೆಕ್ಟರ್ ವಾಸ್ ರಿಸೀವ್ಡ್ ವಿತ್ ಅ ಲಾಟ್ ಆಫ್ ಲವ್ ಅಂಡ್ ಅಪ್ರಿಸಿಯೇಷನ್ ಇಟ್ ವಾಸ್ ರಿಟನ್ ದಟ್ ವೇ ಅವೆನ್ ಅಂಚ ಬರದಿತ್ತೆ ಪಿಲಿಬೈಲ್ ಯಮುನಕ್ಕಲ ಮಂತರ ಆಯ್ತ ನಡುಟು ಆಯ್ತು ದುಂಬೆ ವೈಟ್ ದುಂಬೆ ಪಂಡ ಆ ಸಿನಿಮಾ ಅಪ್ನೆ ದುಂಬೆ ಬಟ್ ಅಗೇನ್ ದಟ್ ವಾಸ್ ಅಗೇನ್ ಅ ಬ್ಲಾಕ್ ಬಸ್ಟರ್ ಡೆಫಿನೆಟ್ಲಿ ಡಾಕ್ಟ್ರೇ ಈ ಆರಾಮ್ ಮಲ್ಪಲೆ ಭಲೇ ಡಾಕ್ಟ್ರೆ ರೂಮ್ ತೋಜ ಪೋಯ್ ತಿನ್ನರಾದ ಲಖನಾದ ಪೂಜಾರೆ ಮಾತ್ರ ಪೂಜೆಲಿ ಬಂಜಲಿ ಈ ಹೀರೋ ಡ್ರಿವನ್ ಸಿನಿಮಾಸ್ ಮಲ್ಪೋಡು ಯಾನ್ ಹೀರೋ ಅವಡು ಪನ್ಪುನ ಹಿಡ್ದು ಐ ಥಿಂಕ್ ಯು ಪಿಕ್ಡ್ ಅಪ್ ಕ್ಯಾರೆಕ್ಟರ್ಸ್ ಎಂಕ್ ಸ್ಟೋರೀಸ್ ಬಾರಿ ಇಷ್ಟ ಲೈಕ್ ಐ ಲೈಕ್ ಸ್ಟೋರೀಸ್ ಇತ್ತೆ ಯಾನ್ ಡೈರೆಕ್ಷನ್ ಮಂತೊಂದುಲ್ಲ ಆ ಫಿಲ್ಮ್ ಉಡ್ಲ ಯಾನ್ 4 ಜನ ಇತ್ತೆ ಈ ಡೈರೆಕ್ಷನ್ ಮಂತನ ಫಿಲ್ಮ್ ಉಡ್ಲ ಕೆಲವರಿಗೆ ಯಾನ್ ಹೀರೋ ಅವಡು ಒಂದೇ ಆಕುಲ್ ಒಂಜಿ ಪಿಕ್ಚರ್ ಮಂತ್ ನಕ್ಲುಪ್ಪೇರಿ ಬಟ್ ಈರೆಗೆ ಈ ಡೈರೆಕ್ಷನ್ ಮಂತನ ಸಿನಿಮಾ ಉಡ್ಲ ಈ ಹೀರೋ ಅದ್ ಮಲ್ತೊಂದು ಇಜ್ಜರ್ ಸೊ ದಟ್ಸ್ ಅಗೇನ್ ಯು ಆರ್ ನಾಟ್ ಟುವರ್ಡ್ಸ್ ಹೀರೋ ಅವಡು ಅಂಚದಲ್ಲ ಇಚ್ಚಿ ಲೈಕ್ ಆ ಉಳ್ಳಾಡೊಂದು ಜಾಸ್ತಿ ಒಪ್ಪುಂಡು ಸ್ಟಾರ್ ಅವಡು ಮಾತಾಗ್ಲ ಸರ್ವೇ ಸಾಮಾನ್ಯ ಇತ್ತಲಕ್ಕೆ ಎಂಕ್ಲ ಉಂಡು ಅವು ಬಚ್ಚ ಸ್ಟಾರ್ ಆಲ್ರೆಡಿ ಇರು ಬೆತ್ತ ವಿಷಯ ನನ್ನ ಅವಡು ಅಂಚತ್ತು ಎಂಕ್ ಸ್ಟೋರೀಸ್ ಇಷ್ಟ ಸ್ಟೋರಿ ಇಂಪ್ಯಾಕ್ಟ್ ಮನ್ಪೋಡು ಒಂಜಿ ಕಥೆ ಇಂಪ್ಯಾಕ್ಟ್ ಮನ್ಪೋಡು ಆಡಿಯನ್ಸ್ ಎಂಕ್ ಫಿಲ್ಮ್ ತೂನಾಗ ಸ್ಟೋರಿ ಇಂಪ್ಯಾಕ್ಟ್ ಮನ್ಪೋಡು ಅದನ್ನ ಒಂದು ಚೇಂಜಸ್ ಮನ್ಪೋಡು ಆಡಿಯನ್ಸ್ ಅದನ್ನ ಆಡಿಯನ್ಸ್ ಹೆಂಗ್ ತೂಯ್ಬಿಟ್ಟು ಎಂಕ್ ಮಸ್ತ್ ಎಫೆಕ್ಟ್ ಆವಡು ಸಿನಿಮಾ ಪನ್ಪಿನೊಂಜಿ ಆಸೆ ಸೊ ಅಂಚದು ಹೀರೋ ಡ್ರಿವನ್ ಫಿಲ್ಮ್ಸೇ ಮನ್ಪೋಡು ಪನ್ಪಿನ ದಾಲ ಅಂಚದಾಲ ಇಚ್ಚ ಸ್ಟೋರೀಸ್ ಇಷ್ಟ ದಾಲ ಒಂಜಾತ ಟೇಕ್ ಅವೇ ಸಕ್ಸಸ್ಫುಲ್ ಫಿಲ್ಮ್ ಆಯ್ ಬೊಕ್ಕದ ಆಗಿರೆಗ್ ನನ್ನ ಮೂಲೆ ಕಂಟಿನ್ಯೂ ಮನ್ಪುಗ ಅಂದ ಐಜಿ ಯಾನ್ ಕನ್ನಡಕ್ಕೆ ಪೋಡುಂದ ಅಂಚದಲ್ಲ ಕನ್ನಡ ಬೋಡೊಂದುದಲ್ಲ ಅಂಚ ಪರ್ಟಿಕ್ಯುಲರ್ ಅದು ಪೋತಿನತ್ತದೆ ದಿಯಾ ಯಾನ್ ಆಡಿಷನ್ ಸಿಲೆಕ್ಟ್ ಆಯ ದಿಯಾ ಹಿಟ್ ಅಂಡ್ ಅಂಚದ ಕನ್ನಡ ಫಿಲ್ಮ್ಸ್ ಶಿವರಾಜ್ ಕುಮಾರ್ ನೊಟ್ಟಿಗೆ ಪೂರ ಆಕ್ಟ್ ಮನ್ಪನ್ ಪೂರ ಎಂದಿತ್ತಾರ ಇಜ್ಜಪ್ಪ ದೇವರಾಜ ಇದೈತೆ ದುಂಬುಡ್ ದಿನಿಕ್ ಲೈಫ್ ಚೇಂಜಸ್ ಆತ ನಿಂದಿತ್ತು ನಾನು ಪೃಥ್ವಿ ಅಂಬರ್ ಇಸ್ ಸ್ಟಿಲ್ ದ ಸೇಮ್ ಬಟ್ ವಾಟ್ ಎಲ್ಸ್ ಹ್ಯಾಸ್ ಚೇಂಜ್ಡ್ ಇನ್ ಯುವರ್ ಲೈಫ್ ಕಾಲೇಜಪ್ಪ ಫಿಲ್ಮ್ಸ್ ಒಂಚೂರು ಬೇಗ ಈಸಿ ಇರ್ತಿಕೊಂಡು ನಾತ್ ತುಂಬ ಫಿಲ್ಮ್ಸ್ ಎತ್ತಿಕೊಂಡ್ತಿಜಿ ಆಡಿಷನ್ ಬೋನಾಗ ಸಿಲೆಕ್ಟ್ ಆಗಿ ಒಂದಿತ್ತಿಜಿ ಮೇಲ್ ಮಂತ್ ನಮ್ಮನ್ನು ತೋಯ್ ಬಿಟ್ಟು ಗಂಜಿ ಮೆಂಜಿರೋ ಲೆಕ್ಕ ತೋಜನ್ಲ ಇತ್ತಿಜಿ ಅದಾಗ ಅಂಚದ ಸಿಲೆಕ್ಟ್ ಲ ಒಂದಿತ್ತಿಜಿ ಇತ್ತೆ ಒಂಜಾತ ಡೈರೆಕ್ಟರ್ಸ್ ನಕಲ್ ಅಪ್ರೋಚ್ ಆಪೇರು ಸ್ಪೆಷಲಿ ನ್ಯೂ ಕಮರ್ ಡೈರೆಕ್ಟರ್ಸ್ ನಕಲ್ ಪ್ರಿಫರ್ ಮನ್ಪೇರು ಸೊ ಒಂಜಿ ಖುಷಿ ಅವೇ ಒಂಜಿ ಚೇಂಜಸ್ ಇನ್ನು ಅಮ್ಮನ ಬಗ್ಗೆ ಬಂದಿತ್ತಾರೆ ಈ ರೆಕಡ್ಲ ಪಂಡರ್ ಈಗ ಮಸ್ತ್ ಸಪೋರ್ಟ್ ಮಲ್ತೀನಿ ನಾನು ಚಿಂತಿನ ಒಂಜಿ ಲೈಫ್ ಹೊಡಿತೀನಿ ನಾನು ಅವ್ರ ಅಮ್ಮ ಅಂತ ಇನಿ ಯು ಮಿಸ್ ಹರ್ ಅ ಲಾಟ್ ಎವ್ರಿ ಸನ್ ವುಡ್ ಅನ್ನ ಬಗ್ಗೆ ಒಂದು ಪನ್ಪುನ ಒಂದಾಂಡ ಅದೆಲ್ಲ ನೆರ್ತಿನ ಇಜ್ಜ ಬನ್ನಿ ಏಪಾಡ್ಲ ಬೇಜಾರಾತಿನ ಇದೆಲ್ಲ ಬೇಕಾ ಫಸ್ಟ್ ಅಂಡ್ ಫಾರ್ಮೋಸ್ಟ್ ಅಮ್ಮನ ಬಗ್ಗೆ ಪಾತ್ರೆಗೆ ಬಾರಿ ಭಂಗ ಬಟ್ ಐ ಹ್ಯಾವ್ ಟು ಕೀಪ್ ಮೈ ಕೂಲ್ ಅಂಡ್ ಟಾಕ್ ಬಟ್ ನೆರ್ತಿನತ್ ಶಿ ವಾಸ್ ವೆರಿ ಅಫ್ರೇಡ್ ಪಂಡ ಪ್ರತಿ ಅಮ್ಮನಗ್ಲೆಗು ಸ್ಪೆಷಲಿ ಒಂಜಿ ಮಿಡಲ್ ಕ್ಲಾಸ್ ಲೋವರ್ ಮಿಡಲ್ ಕ್ಲಾಸ್ ಫ್ಯಾಮಿಲಿ ದಕ್ಲೆಗ್ ಜೋಕುಲು ಓದುನ ಜೋಕುಲು ಹಾಳಾಪೇರು ಸ್ಪೆಷಲಿ ಈ ಫೀಲ್ಡ್ ಬಂದಾಗ
ಟ್ರ್ಯಾಕ್ ತಪ್ಪೇರು ಬಂದು ಒಂಜಿ ಪೋಡಿಗೆ ಉಂಟದೆ ಅಮ್ಮ ಎನ್ನ ದಿಯಾ ಫಿಲ್ಮ್ ರಿಲೀಸ್ ಆಗ್ಬೇಕಲ್ಲ ಎನ್ನ ವೈಫ್ ಕೂಡ ಬಂದು ಜಾಬ್ ಮನ್ಪರ್ ಬಂದ ದಿಯರ್ದು ಬೊಕ್ಕಲ್ಲ ದಿಯರ್ದು ಬೊಕ್ಕಲ್ಲ ಅರೆಗಿ ಇತ್ತೀನಿ ಇಂಬೆ ದಾದನ ಒಂಜಿ ಏನ ಮನ್ಪೇರು ಒಂಜಿ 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 ಎವ್ರಿ ಮಂತ್ ಸ್ಯಾಲ್ರಿ ಬರ್ಪಿನ ಒಂಜಿ ಫಿಕ್ಸ್ಡ್ ಜಾಬ್ ಪೋಡು ಸೆಟ್ಲ್ ಆವೋಡು ಅವೇ ಇದ್ದೀನಿ ಪ್ರಾಯಶಃ ಪ್ರತಿ ಅಮ್ಮನಕಲ್ಲ ಅವೇ ಬಟ್ ಎನ್ನ ಅಮ್ಮ ನಿಜವಾದ ಆಸ್ ಐವ್ ಸೀನ್ ಸಚ್ ಅ ಸ್ಟ್ರಾಂಗ್ ಪರ್ಸನ್ ಯಾನ್ ಇತ್ತಲೇ ಕೆಲವು ಸರಿ ಒರಿಯಕಲೊಂದು ಯೋಚನೆ ಮಾಡ್ಕೊನಾಗ ಎನ್ನ ಅಮ್ಮ ಅವಡು ಎನ್ನ ಪಪ್ಪ ಹವ್ಯಾಸಿ ಕೃಷಿಕರು ಓಕೆ ಎನ್ನ ಪಪ್ಪ ಅವಡು ಎನ್ನ ಅಮ್ಮ ಅವಡು ಅಕ್ಕಲ್ನ ಲೈಫ್ ಮಂತಿನ ಹಾರ್ಡ್ ವರ್ಕ್ ಉಂಡದೆ ಐತ ಯಾನ್ 20% ಮಂತಡ ಯಾನ್ ಯಾಪಲ್ಲೇನು ಐತ 20% ಮಂತಡೆ ಯಾನ್ ಮಲ್ಲ ಸ್ಟಾರ್ ಅಪ್ಪೆ ಆರು ಕಾಂಡೆ ತೋಟದ ಕೆಲಸ ಬೆತ್ತದ ಕೆಲಸ ಅವು ಒಂದು ಪೂರ ಮಂತದು ಕಾಂಡೆ ಬೇಗ ಲಕ್ಕದು ತಿಂಡಿ ಮಂತದು ಬ್ಯಾಂಕ್ ಹೋದು ಶಿ ವಾಸ್ ಅ ಮ್ಯಾನೇಜರ್ ವೆನ್ ಶಿ ಪಂಡ ರಿಟೈರ್ಡ್ ಆಗಿ ಓಕೆ ಬ್ಯಾಂಕ್ದ ಬೇಲೆ ಬಂತದ್ದು ಪಿರ ಬತ್ತದು ಕುಟ ಇಲ್ಲದ ಬೇಲೆ ಪಂಡ ಖಾಲಿ ಬೇಲೆ ಎತ್ತದೆ ನಮ್ಮ ತೋಟ ರೆಡಿ ಅಂದು ಮಲ್ಲಿಗೆ ಅದು ನಮ್ಮ ಮಲ್ಲಿಗೆ ಎತ್ತುಂಡು ತೋಟ ಎತ್ತುಂಡು ಪೆತ್ತ ಉಂಡು ಸೊ ಪಿರ ಬತ್ತದು ಕೂಡ ಬೇಲೆ ಟೈಮ್ ಟೇಬಲ್ ತುಲೆ ಆತ್ ಮಂತದು ತಿಂಡಿ ಮಂತದು ಪೆತ್ತದ ಬೇಲೆ ಮಂತದು ಪೇರು ಬೊರಿದು ಮಲ್ಲಿಗೆ ಕೊಯ್ದು ಕಟ್ಟದು ಒಕ್ಕ ಕೂಡ ರೆಡಿ ಆದ ಬ್ಯಾಂಕ್ ಅಕಲ್ನ ಬೇಲೆ ಅದು ಉಪ್ಪುಂಡು ನಮ್ಮನೆ ಡೆಡ್ ಲೈನ್ ಮೀಟ್ ಮನ್ಪುಜಿ ಒಂದೇ ದಿನ ಒಂದೇ ಟಾಸ್ಕ್ ಕೊಂಡಲ್ಲ ಎಂಕೆ ಪನ್ಪೇರು ಕೇಳಿ ಬ್ರೋ ಈ ಹಾರ್ಡ್ ವರ್ಕ್ ಮನ್ಪ ಯಾವನ್ಪ ಎನ್ನ ಪೇರೆಂಟ್ಸ್ ಮಂತಿನ ಹಾರ್ಡ್ ವರ್ಕ್ ದಿದ್ರು ಎನ್ನ ಹಾರ್ಡ್ ವರ್ಕ್ ದಾಲೆಚ್ಚಿ ಬ್ರೋ ಐಕ್ ಈ ವಾಲ್ ಲೆವೆಲ್ ದಾಖಲೆ ಹಾರ್ಡ್ ವರ್ಕ್ ಅಮ್ಮಗ್ ಕೀಮೋಥೆರಪಿ ಅವನಿತ್ತು ಕೀಮೋಥೆರಪಿ ಆದ್ ಆ ಪೇನ್ ಬರ್ತದ ಆ ಪೇನ್ ಉಂಡತ್ತೆ ಹೆಂಗೆ ಕಿತ್ತಲ ವಾ ಎನಿಮಿಗ್ಲ ಬರ್ಚಿ ಅಂಚಿನ ಪೇನ್ ಎರೆಗ್ಲ ಬರ್ತೀನಿ ಬಿಡ್ಸಪ್ಪ ಆ ಪೇನ್ ಬತ್ತೊಂದುಲ ಇಲ್ಲಾಗ ಬತ್ತಿ ಬೆಟ್ಟಿಗೆ ಮಲ್ಲಿಗೆ ಉಂಟತ್ತ ಮಲ್ಲಿಗೆ ಕಟ್ಟಗ ಆ ಮೆಟಲ್ ಆ ಒಂಜಿ ಹಾರ್ಡ್ ವರ್ಕ್ ಮನ್ಪನ ಒಂಜಿ ಸ್ಟ್ರೆಂತ್ ಉಂಡದೆ ಅವು ನಿಜವಾದ ಹೀರೋಯಿಕ್ ಸ್ಟ್ರೆಂತ್ ಅನ್ನ ಮದರ್ಗೆ ಇತ್ತೀನಿ ಲೈಫ್ ಪೂರ್ತಿ ಆಕಲ್ನ ಜೋಕ್ಲೆಟ್ ಡೆಪ್ಪೋಡು ಅಂಚ ಬಂದು ಆಕಲ್ನ ಪ್ರೆಸೆಂಟ್ ಉನ್ನದೆ ಆಕಲ ಎಂಜಾಯ್ ಮಂತು ಪೂಜಾರ್ ಬ್ರೋ ಇದು ಎನ್ನಮ್ಮನೆ ಆರ್ನ ಲೈಫ್ ನ ಎಂಜಾಯ್ ಮಂದಿನ ಜಿ ಇತ್ತದಕ್ಕಲ್ಲಿ ಎಂಕ್ಲೇನು ಅಜ್ಜು ಮಾರ ಎಂಕ್ ಒಂಜಿ ವಾರದ ಬೇಲೆ ನನ್ನ ಲೈಫ್ ಎಂಜಾಯ್ ಮನ್ಪೋಡು ಎಂಕೋಸ್ಕರ ಏನು ಬದುಕು ಅಕ್ಲಿಗೋಸ್ಕರ ಅಂದ ಅಕ್ಲಿ ಬದುಕಿದಿನ ತೂತಿನ ಜಿ ಅಕ್ಲಿಗೋಸ್ಕರ ಬದುಕು ನಿನ್ನ ಗೊತ್ತುಂಡ ಆಕಲ್ನ ಜೋಕಲ್ ಎಡ್ಡ ಅವು ಅಕ್ಲಿಗೋಸ್ಕರ ಅಕ್ಲಿ ಬದುಕು ಪೇರೆಂಟ್ಸ್ ತಗಲು ಗ್ರೇಟ್ ಅತೆ ನಿಜವಾಗ್ಲೂ ಗ್ರೇಟ್ ಯು ಆಲ್ರೆಡಿ ಇನ್ ದ ಪ್ರಾಸೆಸ್ ಆಫ್ ಬೀಯಿಂಗ್ ಅ ವೆರಿ ಬಿಗ್ ಸ್ಟಾರ್ ಐ ವುಡ್ ಬಿ ಆಫ್ಟರ್ ಸಮ್ ಡೇಸ್ ಇತ್ತತ್ತು ಅದು ಇತ್ತಲ್ಲಿ ಸ್ಟಾರ್ ಇರ ಒಪ್ಪುಜಿಂದ ಆಣಲ್ಲ ದಿನ ಬಲ್ತಿನ ಅಂಚಿತ್ತಿನ ಸಿನಿಮಾತ ಪಿಲಿಬೈಲ್ ಯಮುನಕ್ಕ ಪಿಲಿಬೈಲ್ ತುಳು ಟು ಸ್ಟಾರ್ ಆದ ಪಿಲಿಬೈಲ್ ಬೊಕ್ಕ ಕನ್ನಡಕ್ ಹೋದು ದಿಯಾಡ್ ಆಕ್ಟ್ ಮಾಡಿದ ಪಿಲಿಬೈಲ್ ಯಮುನಕ್ಕ ಬಂತ ಐ ಆಮ್ ನಾಟ್ ಬೀಯಿಂಗ್ ಮಾಡೆಸ್ಟ್ ಪಿಲಿಬೈಲ್ ಯಮುನಕ್ಕ ಅತ್ ಫಾರ್ ಇನ್ಸ್ಟೆನ್ಸ್ ಎನಿ ತುಳು ಫಿಲ್ಮ್ ಇಟ್ ರನ್ಸ್ ಬಿಕಾಸ್ ಆಫ್ ಆಲ್ ಅವರ್ ದಿಗ್ಗಜರು ಅರವಿಂದನ್ನೇ ನವೀನನ್ನೇ ಮಾಸ್ಟರ್ ಭೋಜನ್ನೇ ಅಕ್ಕಲ್ ಪಿಲಿಬೈಲ್ ಡೆಫಿನೆಟ್ಲಿ ಬಿಕಾಸ್ ಆಫ್ ದೆಮ್ ಆ್ಯಂಡ್ ದ ಡೈರೆಕ್ಟರ್ ಕೆ ಸೂರಜ್ ಶೆಟ್ಟಿ ಸೊ ಹೆಂಗ್ ಹೀರೋ ಪೋಕಡೆ ಪುದರ್ ನಾಲ್ ಡ್ಯಾನ್ಸ್ ಒಂಜಿ ಪದ್ಯ ಆತೆಗೆ ಎತ್ತೀನಿ ಪಿಲಿಬೈಲ್ ಯಮುನಕ್ಕದ ಕಮೆಂಟ್ ಮಾಡ್ತಾರೆ ನಿಕ್ಲಿಗೆ ಪಿಲಿಬೈಲ್ ಯಮುನಕ್ಕಡ್ ಪ್ರತಿ ಅಂಬರ್ ಇಷ್ಟ ಆತರ ಇಜ್ಜಂದು ಒಂಜಿ ನಿಖಿಲ್ ತೀರ್ಥ ಆತರ ಇಜ್ಜರ ಗೊತ್ತಿಜಿ ಹೆಂಗ್ ಬಟ್ ಎಂಕ್ ಯಾನ್ ಆದ್ದಲ್ಲ ಇಷ್ಟ ಆತಿಜಿ ಇಂತೆ ಕುಡೊಂಜಿ ಎಂಕಿ ಯಾನ್ ಏಪಲಕ್ಕೆ ಏನೊಂದು ಉಪ್ಪಬ್ರು ಇತ್ತಂದು ಯಾನ್ ಶೋಟ್ ಕೇನು ಈರ್ನ ಪುದರ್ ದಿಯಾದ ಟೈಮ್ ದಿಯಾದ ಡೈರೆಕ್ಟರ್ ಬನ್ನಿ ನಿನ್ನ ಸ್ಕ್ರೀನ್ ನೇಮ್ ಒಂದು ಚೇಂಜ್ ಮಾಡ್ಬೋಣ ನಾಗರಾಜ್ ಮಸ್ತ್ ಜನ ತಪ್ಪುದಾರೆ ನಾಗರಾಜ್ ಅಂಚ ಪಕ್ಕ ಪೂರ ಓಪನ್ ಪುದರ್ ಆರ್ಗೋರ್ನಿ ಡೈರೆಕ್ಟರ್ ಸರ್ ಅವು ಒಂಚೂರು ಬೇತ ಟೈಪ್ ಪಡ್ಕೊಂಡ ಬೇತ ಲ್ಯಾಂಗ್ವೇಜ್ ಬರೋ ಒಂಚೂರು ರಾಂಗ್ ಮೀನಿಂಗ್ ಬರ್ತಂಡಿಯೇ ಅಂಚದೇನಾಂಡ್ ಅವು ಪುದರ್ ಬರ್ಸಿಂದಾಂಡ್ ಎನ್ನ ಟೀಚರ್ನ ಮಗಲ್ ಹೊಡ್ತಿರ್ಲೇರು ಎನ್ನ ಸಿಸ್ಟರ್ ಆರು ಸೊ ಆರ್ ನ್ಯೂಮರಾಲಜಿ ಅವು ಒಂದು ಬರ ತೂಪೇರು ಶ್ರುತಿ ಬಂದ್ ಬುದಾರ್ ಸೊ ಅರೆಗೆ ಯಾನ್ ಪೃಥ್ವಿ ಬಂದ್ಬಿನ ಯಾನೇ ಫಿಕ್ಸ್ ಮಾಡ್ತೀನಿ ಬಟ್ ಆಯ್ತಾ ಸ್ಪೆಲ್ಲಿಂಗ್ಸ್ ಅವು ಒಂದು ಪೂರ ಶ್ರುತಿ ಪೃಥ್ವಿ ಸಿ ನಾಗರಾಜ್ ಅಂಬಾರ್ ನಾಗರಾಜ್ ಒನ್ಸ್ ಅಗೇನ್ ಮೀನ್ಸ್ ಅರ್ತ್ ಓಕೆ ಅದೇ ಸೊ ಸಮ್ ಸಿನಾನಿಮ್ ಬೋಡಿತ್ತು ನೆಂಕ್ ನಾಗರಾಜ್ ಮಮ್ಮಿನ ಪುದರ್ಗೆ ಒಂಜಿ ಸಿನಾನಿಮ್ ಬೋಡಿತ್ತು ಸೊ ಪೃಥ್ವಿ ಬೊಕ್ಕ ಅಂಬಾರ್ ಊರ್ದ ಪುದರ್ ಪಪ್ಪನ ಪುದರ್ ವೀರಪ್ಪ ಅಂಬಾರ್ ಬಂದು ಓಕೆ ಸೊ ಅವು ಯಾನು ಪುದರ್ ಬರೋದು ಈ ಬೊಕ್ಕ ಗೊತ್ತಾಯ್ನು ಪೃಥ್ವಿ ಬೊಕ್ಕ ಅಂಬಾರ್ ರಡ್ಲ ಉಂಡತ್ತ ಪೃಥ್ವಿ ಅಂಬಾರ ಬೊಕ್ಕ ಗೊತ್ತಾಯ್ನಿ ಬಟ್ ಆಕ್ಚುಲಿ ಅಂಬಾರ್ ನಮ್ಮ ಪಪ್ಪನ ಊರು ಪಪ್ಪನ ತರವಾಡು ಸೊ ಕೊರಿಯೋಗ್ರಾಫರ್ ಆವಡ ಒಂದು ಆಸೆ ಇತ್ತು
ಕೋರಿಗ್ಲ ನೀರ್ದಿ ಒಂದಿತ್ತರಿಗೆ ಅದೇ ಅವ ಎಂಕಲ್ನ ಅಜ್ಜರ್ನ ಪೋಲ್ಟ್ರಿ ಫಾರ್ಮ್ ಇತ್ತು. ಇನ್ನ ಫಸ್ಟ್ ಸ್ಯಾಲ್ರಿ ಅಲ್ಪನೆ ತೆಗೆದು ನಿನ್ಗೆ ಫಸ್ಟ್ ಸ್ಯಾಲ್ರಿ ಒಂದು ಹಿಡ್ದು ಯಾನು ಪೋಲ್ಟ್ರಿ ಫಾರ್ಮ್ ಬೇಲೆ ಮಂತಂದೆ ಸ್ಕೂಲ್ ಬಂದಿತ್ತೀನಿ. ಸೊ ಕಾಂಡೆಲ್ಲ ಹಾಕದು ಕೋರಿಗೆ ನೀರ್ದಿದ್ದು ಕೋರಿ ಪೂರ ಕ್ಲೀನ್ ಮಂತದ್ದು ಆರ್ಡರ್ ಇತ್ತು ನಾ ಕೋರಿ ಕಟ್ ಮಂತದ್ದು ಕೋರಿ ಪೂರ ಮಂತದ್ದು ಒಂದು ಪೂರ ಬೇಲೆ ಯಾನ್ ಕ್ವಿಂಟಲ್ ಗಟ್ಲೆ ಕೋರಿ ಮಂತೊತ್ತೆ ಯಾನ್ ಬಾರಿ ಎಕ್ಸ್ಪರ್ಟ್ ಆಯ್ತು. ನೂದು ಕೋರಿ ಕೊರನಲ್ಲ ಡಕ್ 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 ಅಂಚ ಪ್ರಮಾಣ ಯಾನಾದಾಗ ಏನು ಎನ್ನ ಕೈಟ್ ಏತು ಪಾಪ ಆತನ ಏತು ಗೋರಿಲ್ ಸೈದ ದೇವರೇ. ಓಕೆ ಅಲ್ಪ ಎತ್ತಿಕೊಂಡಿತ್ತು 500 ರೂಪಾಯಿ ಚಪ್ಪ ಅಂಚದಲ್ಲ ಸಂಬಳ ಅಂದ ತತ್ತು ಬಟ್ ಪಾಕೆಟ್ ಮನಿ ಪಾಕೆಟ್ ಮನಿ ಅಜ್ಜರ್ ಪಾಕೆಟ್ ಮನಿ ಕೊರತ್ತೇರು ಅಜ್ಜರ್ ತೀರ್ಬೇಕ ಅಂಕಲ್ ನಗಲ್ ಕೊರೊಂದಿತ್ತೇರು ಬೊಕ್ಕ ಕೋರಿ ಮಂತಿನ ಗೀತು ಒಂಜಿ ಕೋರಿ ಗೀತು ಇತ್ತುಂಡು. ಸೊ ಅಂಚ ಇತ್ತುಂಡು. ಸ್ವಿಮ್ಮರ್ಲ ಆತ್ವರ ಅಂದ ಒಂಚೂರು ಜಾಸ್ತಿ ಮಿನಿ ಆಯ್ಕೆ ಇದಲ್ಲ ಒಂಚೂರು ಎಫರ್ಟ್ ಪಾಡ್ದನ ಸ್ವಿಮ್ಮರ್ ಹತ್ತು ಬ್ರೋ ಬ್ಯಾಡ್ಮಿಂಟನ್ ಎಡ್ಡೆಗೆ ಬಂದಿತ್ತೆ ಸ್ವಿಮ್ಮಿಂಗ್ ಎಂಕಲ್ ಟೀಮ್ ಅಂತ ಬೋತೀನಿ ಬ್ರೋ ಇದು ಟೀಮ್ ಮನ್ಪುನ ಒಂಜಿ ಆಸೆನ ಅಂದತ್ತ ಡಾನ್ಸ್ ಟೀಮ್ ಮನ್ಪುನ ಒಂಜಿ ಆಸೆ ಫಿಲ್ಮ್ಸ್ ಪೂರ ಒಟ್ಟು ಸೇರ್ಪದ ಟೀಮ್ ಮನ್ಪುನ ಒಂಜಿ ಎಂಕಿಷ್ಟ ಒಂಜಾತು. ಓಕೆ ವೆರಿ ಗುಡ್ ಇಟ್ಸ್ ನೈಸ್. ಇಂಡಿವಿಜುವಲ್ ಆದ ಹತ್ತಿರಂದ ಆಸ್ ಎ ಟೀಮ್ ನಾವು ಅದನ್ನ ಮನ್ಪುಗ ಸ್ವಿಮ್ಮಿಂಗ್ ದ ಒಂಜಿ ಟೀಮ್ ಬಂದಿನಿ ಎಂಕಲಿಗೆ ಅಲ್ಪ ಸ್ವಿಮ್ಮಿಂಗ್ ಪೂಲ್ ಇಜ್ಜಿ ಎಂಗಲ ಉಡುಪಿಡು ಪಂಡ ಎಂಗಲ ಕಾಲೇಜ್ ಇಜ್ಜಿ ಎಂಗಲ್ ಪಂಡ ಬ್ಯಾಡ್ಮಿಂಟನ್ ಪೂರ ಪೋದು ಒಂಜಿ ಪ್ಲೇಸ್ ಪೂರ ಹಾಕದ್ ಬತ್ತಿತ್ತ ಅಂಚ PT ಮ್ಯಾಮ್ಗು ನಾವು ಒಳ್ಳೆ ಸ್ವಿಮ್ಮರ್ಸ್ ಸ್ವಿಮ್ಮಿಂಗ್ ಬರೋಂದೆ ಇಜ್ಜಿ ಸ್ವಿಮ್ಮಿಂಗ್ ಮರ್ಪುಂಡು ಬಟ್ ಸ್ವಿಮ್ಮಿಂಗ್ ಪೂಲ್ ದ ಟೆಕ್ನಿಕ್ ಒಂಜಿ ಬೇತತೆ ನಮ್ಮ ಕೆರೆಟ್ ತುದೆಟ್ ಪೂರ ಮೀಪಿನಕ್ಲು ಗೊತ್ತಂಡ ಅಂಚ ಎಂಕಲ್ ಅಲ್ಪ ಪೂರ ಭಯಂಕರ ಸ್ವಿಮ್ಮರ್ಸ್ ನಕಲು ಎಂಗಲ ಕೆರೆಟ್ ಬೊಕ್ಕ ತುದೆಟ್ ಪೂರ ಮಿತ್ ಮಾರಾಡ್ದ ಬರಲ್ಲ ಐತತ್ತ ಟಾಪ್ ಹೊಡ್ದು ಮಿತ್ರಲಾಗಿ ಅಂಚ ಎಂಕಲ್ ಭಯಂಕರ ಸ್ವಿಮ್ಮರ್ಸ್ ಅಂಚ ಟೀಮ್ ಅಂತಂದು ಎಂಕಲ್ ಸ್ವಿಮ್ಮಿಂಗ್ ಕಾಂಪಿಟೇಷನ್ ಪುದರ್ ಕೊಡ್ತೀನಿ. ಮೂಲ NI ಟಿಕೆಟ್ ಸ್ವಿಮ್ಮಿಂಗ್ ಕಾಂಪಿಟೇಷನ್ ಅಂಚ ಅಲ್ಪಲ್ಲ ಎಂಕಲ್ ಪ್ರಾಕ್ಟೀಸ್ ಬೋಂತೀನಿ ಕೆರೆಕ್ಕೆ ಬೋಂತೀನಿ ಹಿಂಗೆ ಸ್ವಿಮ್ಮಿಂಗ್ ಪೂಲ್ ಬೋತಿಜ ಅಂಚ ಅದು ಸ್ವಿಮ್ಮಿಂಗ್ ಪೂಲ್ ಟೆಕ್ನಿಕೇ ಗೊತ್ತಿಜ ಇಂಗ್ಲೆ ಅಂಚ ಒಂಜಿ 10 ಜನ ಟೀಮ್ ಮಲ್ಪೆ ಒಂಜಿ 2 ಜನ ಸ್ವಿಮ್ಮರ್ ನಕಲಿತ್ತಿರ್ರಿ ಎಂಕಲ್ ಟೀಮ್ ಬಚಾವ್ ಅಕಲ್ ಒಂಚೂರು ಮರ್ಯಾದೆ ಹೊರಿತೀನಿ ಹಿಂಗಲ್ಲ ಆತೆ ಅಂಚ ಫಸ್ಟ್ಗೆ ಒಂದು ಎಂಚಿನ ರಿಲೇ ಅಂಚ ಓರಿ ಫಸ್ಟ್ ರೀಲೆ ಪಂಡ 4 ಜನ ಹೋದ ಐಟ್ ಫಸ್ಟ್ ದೋರಿ ವಾತು ಸ್ವಿಮ್ಮರ್ నాకు ಭಯಂಕರ ಟೆಕ್ನಿಕಲ್ ಅದ ಅಗಲ ಡೈವ್ ಒಬ್ಬರ ಭಯಂಕರ ಟೆಕ್ನಿಕ್ ಇಮೇಲೆ ಐದಿನಿ ಪಚಕ್ಕನ್ಲ ಐದಿ ಆಯನೇ ಪೋತೆ ಐಟ್ರ ಬೊಕ್ಕ ಎಂಕಲ್ ಒಂಜಿ ಮಾನ ಮರಿದಿ ಪೋತುಂಡು ಮೊಕಲು ಎಂಕಲ್ ಒಂಜಿ ಲ್ಯಾಪ್ ಮಾಡ್ದೆ ಮೊಕಲು ರಡ್ಡ್ ಲ್ಯಾಪ್ ಪೂರ PT ಮ್ಯಾಮ್ ಪೂರ ಅದು ಸೋತು ಮರ್ಯಾದೆ ಪೂರ ಪೋತುಂಡ ಪೋಂದಿಲ್ಲ ವಾಪಸ್ ಪೋನಾಗ ಮ್ಯಾಮ್ ಒಂದು ಪಪ್ಸ್ ಸಿಗ್ಬೋದ ಮರ್ಯಾದೆ ಬರ್ತೀರ ಇಲ್ವ ನೀವು ಅರೆ ಗೊತ್ತಾಂಡು ಮಾತ್ರ ನಿಖಿಲ ಅವಸ್ಥೆ ತೂದು ಅಂದೆ ಅರೆ ಕೋಪ ಇದನ್ ಮನ ಅರೆ ಮರ್ಯಾದೆ ಪೂರ ಪೋತುಂಡು ಅಂಚ ಅವು ಲೋಕ ತುತ್ತಿನ ಎಂಕಲ ನೀ ಎಂಚಿನ ಪೂರ ಸ್ವಿಮ್ಮರ್ಸ್ ನಗ ಉಲ್ಲೆರಪ್ಪ ಮಲ್ಪ ಬಂದ್ ಆ ಮ್ಯಾಮ್ ದಲ ಪಂಡ್ರಂಡ ಏನಿತ್ತ ದಿನ ಅರೆ ಶಿ ಇಸ್ ಇನ್ ದೇರ್ ಆರ್ ತೀರ್ಪೋಯರ್ ಮ್ಯಾಮ್ ಎಂಕಲ್ನ ಬಟ್ ಶಿ ಬಾರಿ ಸಪೋರ್ಟ್ ಮಂದಿರ್ ಆಸ್ ಅ ಡ್ಯಾನ್ಸರ್ ಲಿಂಕ್ ಮಸ್ತ್ ಶೋಸ್ ಪೂರ ನೀ ಟೀಮ್ ಅನ್ನು ಮಾತ್ರ ಮರತು ದುಪ್ಪೇರ ಆರ್ನ ಜೀವನ ಸುಮಾರು ಟೀಮ್ ಬೇತೆ ಸ್ಪೋರ್ಟ್ಸ್ ಕಾಂಪಿಟೇಷನ್ ಕಡಪಡ ದುಪ್ಪೇರಿ ವಿದ್ಯಾ ಮ್ಯಾಮ್ ಬಂದರ್ನ ಬುದರ್ ಬಟ್ ಮಸ್ತ್ ಸಪೋರ್ಟ್ ಮಂದಿರ್ ಎಂಗ್ಲೆ ಅತಿ ತೂವೇರೆ ಬಾಲಿವುಡ್ ಸ್ಟಾರ್ ಲಕ ಉಲ್ಲರಿ ಟ್ರೈನ್ ಇಡುವರ ಇರೇನ್ ಹಿಂದಿ ದಕಲು ಒಂದು ಎನ್ನದೇರ ಅವು ತೂವೇರೆ ಬಾಲಿವುಡ್ ಸ್ಟಾರ್ ಲಕ ಒಲ್ತಲ್ತ ಪೂರ ರಿಸರ್ಚ್ ಬಂದರ್ ಉಲ್ಲೇರೆ ಎಂಕಲ್ನ ಟೀಮ್ ಬಾರಿ ಮಲ್ಲ ಟೀಮ್ ಇರತ್ತೆ ಅವು ಡ್ಯಾನ್ಸ್ 200 ಜನ ಟೀಮ್ ಅಲ್ಲಿ ತುಯ್ತಾರೆ ಡ್ಯಾನ್ಸ್ ದನೆ ಶೋ ಬ್ರೋ ಅದು ಹೈದರಾಬಾದದ ಶೋ ಮುಗಿತು ಬರೋದಿಲ್ಲ ಎಂಕಲ್ ಹೈದರಾಬಾದ್ ಅಂಚ ಫುಲ್ ರಶ್ ಒಣ ಎಂಕಲ್ ಜನರಲ್ ಡಬ್ಬ ಟಿಕೆಟ್ ಬಂದಿನಿ ರಶ್ ಇಂದಿ ಎಂಚಿನ ಯಾನ್ ಅದಾಗ ಈ ಬಾಂಬೆಗೆ ಬರ್ಬೋದು ಅಭ್ಯಾಸ ಉಂಡು ಎಂಕ್ ಟ್ರೈನ್ಡ್ ಅಂಚ ಯಾನಗಲ್ಡ ಮಂಡೆ ಒಂದು ಪಿರವದ ಮಾತ್ರ ಇಂಚ ರಶ್ ಉಪ್ಪುನು ಎದುರ್ದ ಡಬ್ಬಿ ಖಾಲಿ ಉಪ್ಪುನು ಎದುರ್ದ ದೂಲ್ಪುರ ನಂಚ ಎದುರ್ದ ಡಬ್ಬಿ ಯೂಶಲಿ ಖಾಲಿ ಬ್ರೋ ಇಂಚ ಪಡ ಒಟ್ಟು ಕಾನ್ಫಿಡೆನ್ಸ್ ಬಂದಾಗ ಅಂಚ ಬಲ್ ಪೆರಸೂರು ಹೈದರಾಬಾದ್ ಸ್ಟೇಷನ್ ಒಂದು ಟ್ರೈನ್ ಮುಗಿಯೊಂದಿಜ್ಜಿ ಬ್ರೋ ಟ್ರೈನ್ ಮುಗಿಯೊಂದಿಜ್ಜಿ ಎತ್ತುದ್ದ ಟ್ರೈನ್ ಮಾರ ಪೋಯ ಬೊಕ್ಕ ಎದುರು ಬತ್ತನು ಎದುರು ಕಾಲಿಂಡು ಯಾ ಮಂಜನ ಖಾಲಿ ಬಗ ಕುಲ್ಯ ಕುಲ್ದು ಎದುರ್ದ ಯಾರ ಕುಲ್ದಿರ ಕಿಧರ್ ಜಾ ರೇ ಹೋ ಹಮ್ ಲೋಗ್ ಬ್ಯಾಂಗ್ಳೂರ್ ಜಾ ರೇ ಹಾ ये गोवा का ट्रेन ಉನಗೇನು ಗೊತ್ತಾನ ಅರ್ಧ ಟ್ರೈನ್ ಗೋವಾ ಅರ್ಧ ಟ್ರೈನ್ ಬ್ಯಾಂಗ್ಳೂರ್ ದ ಮಾರ ಅರ್ಥ ಓಕೆ ಗೊತ್ತಾನಾ ಅವು ಗೊತ್ತಿಜೆ ಎಂಗ್ಲಿಗೆ ಡಬಲ್ ಬಲ್ಪ್ ನನಗೆ ಫಸ್ಟ್ ರಶ್ ಇತ್ತನದ ಐತ ಡಬಲ್ ರಶ್ ಆತನ ಇತ್ತ ಪೂರ ನೇಲೊಂಬು ಒಂದಿಲ್ಲ ಎಂಕಲ ನೇಲ್ಯ ಎಂಕ್ಲೇ ನೇಲೊಂಬು ಒಂದಿಲ್ಲ ಪಿರೋಡ್ ದೇರ ಬಲ್ತ ಮತ್ತೀನಿ ಆಯ್ ನೇಲರ ಇತರ ಜಗನೇ ತುಮ್ ಕಿದರ್ ಅಂಚ ಎಂಗ್ಲ ಇಂಗ್ಲಿಷ್ ಹಿಂದಿಲ ಸರಿ ಬರ್ಪುಜಿ ಆಂಡಲ ಪತ್ತಿ ಚೋಡು ಕ್ಯಾ ಪನ್ನ ಇಂಚೊಲ್ಲ ಎಂಕ್ಲೆ ಇಂಚೊಲ್ಲ ಆ ಎಂಕಲ ಪಿರೋಡ್ ಚೋಡು ಕ್ಯಾ मैं मर जाऊंगा ಚೋಡು ಕ್ಯಾ ಅದಾಗ ಇಂಚ ಬರ್ ಪಾತ್ರೆ ಕತ್ತ ಒಂದುಂಡತ ಆಯ್ತಾ ಉಲ್ಲ ಇಡುವರಿ ಏನಾರಿ ಫ್ರೆಂಡ್ ಇತ್ತೆ
ಧೀರಜ್ ಬಂದ್ಬೋದಾರೆ ಎಂಗೆಲ್ಲ ಡ್ಯಾನ್ಸ್ ಟೀಮ್ ತಾನೆ ಐ ನಿರ್ನಿ ಎಂಗಲ್ಲ ಒಂದು ನಮ್ಮ ಸಂಸ್ಕೃತ ನಮ್ಮ ತುಳು ಟು ಎಲ್ಲ ವರ್ಡ್ಸ್ ಉನ್ನತ ವಾಯ್ ಬತ್ತಿಲೆಕ್ಕ ನೀನು ವಾಯ್ ಬತ್ತಿಲೆಕ್ಕ ಬಂದ ವಾ ಲೆವೆಲ್ಗೆ ನೀನು ಫುಲ್ ಟ್ರೈನ್ ಸೈಲೆಂಟ್ ಆ ನೆರ್ಪಿನ ಸೈಲೆಂಟ್ ಈ ಜನ ಇಂಚಾಣ ಮತ್ತು ಉಲಾಯ್ ಬತ್ತದ ಇಂಚ ಪರ 180 ಏರ್ ಬೆಂಕ್ ನೀರ್ನಿ ಆ ಜನ ಕದ್ರಿದ ಜನಗೆ ಅಂಚ ಎಂಗಿಲ್ ಚಪ್ಪೆ ಅಂಚ ಆ ಜನ ಎಲ್ಲ ಕುಡಂಜಿಯರ ಜನ ಹಿಂದಿದ ಇರೋ ಜನ ಇರ್ತಾರೆ ಆ ಜನ ಎಲ್ಲ ಒಂಚೂರು ಏಜ್ದಾರ ಆ ಜನ ಎಲ್ಲ ಸೇರು ನಿಮ್ಮ ಸೇರ್ದು ಎಂಕ್ಲಿ ನೇರ ಹೆಸರು ಬಂತೀನಿ ನೇರ್ನಿ ಆ ಜನ ಒಟ್ರ ಸಿನ್ನೇರ ಹೆಸರು ಮೈನ್ ఒక ఇంకలాంటి ಕೆಲವು ಬೆಚ್ಚದ ಬಾಟಿಲ್ ಬರುತ್ತೆ ಲಡಾಯಿ ಟ್ರೈನ್ ಫುಲ್ ಲಡಾಯಿ ಏನೋ ಗೊತ್ತಿಲ್ಲ ನಮಗೆ ಹಿಂದಿ ಬರ್ಬೋದ ಹಿಂದಿ ತುಮ್ ಎಂಚಿ ಸಾವು ಏನೋ ಅನ್ಪಿನಿ ಅಂಚ ಬರೋ ಲಡಾಯಿ ತುಳು ಬರ್ಕೊಂಡು ನಿಕ್ಲೆ ಆ ಜನ ಬತ್ತು ಬನ್ನಿ ಅದ ಆರ್ ನಮ್ಮ ಟೀಮ್ ಪಂಡ ಅಕ್ಲ ಸಾರಿ ಹೆಂಗ್ ನೆನಪೋಣು ಆ ಜನಕ್ಲ ಹಿಂದಿದ ಜನಕ್ಲ ಲಡಾಯಿ ಅಕ್ಲಕ್ಲ ಹಾಕೊಂಡಿರ ಅದ ಬನ್ನಿ ನಮ್ಮ ಊರ್ದಕ್ಲ ಹಾಕೊಂಡು ನಿಖಲ್ ಮಂತ ನಿಗಲ್ದಿನ ಮಾರ ಆ ಜನ ಹೆಂಗ್ಲೇ ನೆರ್ತಿನ ಜನ ಅಣ್ಣ ಬಕ್ಕ ಊರ್ದಾರತ ಅಂಚ ಅರೆಗೋಸ್ಕರ ನಮ್ಮ ಫಸ್ಟ್ಗಾಗ್ಲೇ ಗೊತ್ತೈತಿ ಊರ್ದಾಕುಲತ್ತಿನ ಅಂದು ಐಟ್ ಬಕ್ಕ ನಮ್ಮ ಊರ್ದಾರಿಗೆ ಹಾಕೊಂದು ಬಂದು ನಮ್ಮಲ್ಲ ಹಾಕಿ ಬಟ್ ಐಟ್ ಸರಿ ತಿಂತಾರ ಮಾತ್ರ ಬಕ್ಕ ಇನ್ನ ಜೀವನ ನಂಜಿ ಬಾರಿ ಎಡೆ ಫ್ರೆಂಡ್ ಸೂಪರ್ ಫ್ರೆಂಡ್ ಇನ್ನಿತ್ತೆ ಎನ್ನೊಟ್ಟಿಗೆ ಡ್ರೈವ್ಗೆ ಬರೋದಿಲ್ಲ ಬಟ್ ಇನ್ನ ಒಂಜಿ ಡ್ರೈವ್ ದ ಕಂಪ್ಯಾನಿಯನ್ ಸೂರಜ್ ಎಂದಿರ್ಲೇರ ಸೂರಜ್ ನಾಯ್ಕ್ ಇರೇ ಡ್ರೈವ್ಗೆ ಪೋನಾಗ ಆರೊಟ್ಟಿಗೆ ಬೋರ್ಡ್ಗೆ ಬೋರ್ ಆಪನೆ ಕರೆಲ್ಲ ತಂದು ಪೋಪರ್ಗೆ ಎನ್ನ ಒಂಜಾದ ತಿಂಗೋಲ ಕ್ಲೋಸ್ ಸರ್ಕಲ್ ಒಂಜಿ ಫ್ರೆಂಡ್ಸ್ ಇಲ್ಲರು ಒಂಜಿ ಕಿರಣ್ ಪಣ ಪೂನೆಡ್ ಕಿರಣ್ ಕಿಶೋರ್ ಎನ್ನ ಕೊಡೋರಿ ಆತ್ಮೀಯ ಫ್ರೆಂಡ್ ಸಂಶು ರಿಜ್ವಾನ್ ಬಂದ ಸೌದಿ ಓಕೆ ಕೊರಿ ಸೂರಜ್ ಎಂಗ ಒಂಜಿ ಎಲ್ಲಿಯ ಟೀಮ್ ಐ ಟೀಮ್ ಸೂರಜ್ ಮಾತ್ರ ಹೆವಿ ಟ್ರಾಲ್ ಆಪಿನ ಆಯ್ ಎಂಚ ಪಂಡ ಪಾಪ ಅನ್ನ ಏನೋ ಅನ್ಪಿನಿ ಒಂಜಿ ರೀತಿ ಜೀವದ ಗೆಳೆಯ ಪ್ರತಿ ಒಂದಿಟ್ಲ ಉಳ್ಳೆ ಆಮೇಲೆ ಎಂಚಿನ ಏತೆ ಲಡಾಯಿ ಆಂಡಲ್ಲ ಏನ್ ಆಂಡಲ್ಲ ನಮ್ಮ ಒಟ್ಟಿಗೆ ಇನಿ ಲಡಾಯಿ ಆಪಣದ ಒಂಜಿ ಬುಡದಿ ಲೆಕ್ಕ ಇನಿ ಲಡಾಯಿ ಆಪಣ ಮನದ ನೀ ಫೋನ್ ಮಂತ ಬಕ್ಕ ಓಲ್ಲವೆ ಅಂಚ ಪಾತ್ರ ಒಂದು ಖಾಲಿ ಒಂತ ಬರ್ತದ ಮಾತ್ರ ಆಯ್ ಒಂಚೂರು ಕೋಪ ಜಾಸ್ತಿ ಆಯ್ ದೀವನೆ ಮನಸ್ಸು ಆಯ್ ಲೆಕ್ಕ ದೀವನ್ ಪೂರ ಎಂಚ ಪಂಡ ಓಡಲೆತ್ತನ ಬರ್ಪೆ ಯಾನುಲ್ಲ ಮಾರ ಬಲ್ಲ ಯಾ ಬರ್ಪೆ ನಿಕ್ಕೋಸ್ಕರ ಆಯ್ ಆಪಲ್ ಪಂಡ್ರಣ್ಣು ಎಂಕ್ ದಾದ ಲಾಭ ಯಾವ ಲಾಭಗೋಸ್ಕರ ಬರ್ಪಿನ ಮಾರ ಆಂಡ ಬರ್ಪೇನು ಮಾತ್ರ ಪೊಕ್ಕಡೆ ಅವರ ಮಂಡ್ಯದ ಶೂಟಿಂಗ್ ಮಂಡ್ಯದ ಬ್ಯಾಂಗ್ಳೂರ್ ಒಂಜರ ಗಂಟೆ ಎಂಕ್ ಜ್ವರ ಫುಲ್ ಜ್ವರ ಆಪುಜಿ ಮಾರ ಶೂಟಿಂಗ್ ಇಮ್ಮೆ ಕ್ಯಾರವಂಡ್ ಜೈದೆ 2.5 ಗಂಟೆ ಲಕ್ಕಾಯ ಎಂಕ್ ಜ್ವರ ಅವಳ ಬರ್ಸಡ್ ಶೂಟಿಂಗ್ ಎಂಕ್ ಜ್ವರ ಪುಟ್ಟಲೆ ಪುನ ಆಯ್ಲ ಪುಟ್ಟೆ ಆನ್ಲ ಬುಟ್ಟೆ ಪುಟ್ಟ ಪೋಯ್ ಮಾರ ಆಂಡು ಅದೊಂಚೂರು 5 ಮಿನಿಟ್ ಬುಡ್ಪನ ಮಂಡೆ ಮನ್ಪನೆ ಕುಲುವನೆ ಬುಡ್ಪನೆ ಮಂಡೆ ಬುಡಿಯೇ ಎನ್ನ ಮೇಕಪ್ ದ ಎಲ್ಲೊಲ್ಲೆ ಬುಡಿಯೇ ರಾತ್ರಿ 2:30 ಮುಜೆಂಟೆ ಮುಗಿದಂಡವ ಯಾವ ಇಂಚ ಜೆತ್ತೆ ಇಂಚ ಲಕ್ಕುವೆ ಕಾಂಡೆ ಹತ್ತು ನೀವು ಕಾಂಡೆ ಹತ್ತಂಡು ಪಿದೈಡು ದಂಡೆಡು ಇಮೆ ಎನ್ನ ಮೇಕದ ಕುಲ್ ನೆರೊಂದುಲ್ಲಿ ಕ್ಯಾಯೆ ಸಾಪ್ ಕ್ಯಾಯೆ ಎಂಚ ಪ್ರಮಾಣದಲ್ಲಿ ದಾದಾಣ್ ಮಾತು ಇಮೆ ಗುರ್ರಕ್ಕೆ ಹೋಯ್ತು ನುಲ್ಲಿ ತೂರ್ನಾಗ ಎಂಕಲ್ ಮಂಡ್ಯಡೇ ಇಲ್ಲ ಅವಲ್ಲ ನೀ ದಾತ್ ಬೇಗ ಅಜ್ಜಿದೆ ಯಾನ್ ಕೇಟ ದಾತ್ ಬೇ ಓ ಹೆಂಗ್ ಗಾಡ್ ಬಂದಾಗ ಓ ಒಂಜಿ ಆಕ್ಸಿಡೆಂಟ್ ಆಂಡು ಹೆಂಗ್ ಆಕ್ಸಿಡೆಂಟ್ ತೂದು ಹೆಂಗ್ ಕೊಂಟ ಮೈಂಡ್ ಒಂಚೂರು ಆಲಾಂಡು ಹಿಂಗೆ ಜೆತ್ತೀನಿ ಅಂಚಿನ ಒಂಜಿ ಪಾಪ ಮೇಕಪ್ ದೇಗುಲೆ ಜೆಪ್ಪೆಲ್ಲ ನಿಕ್ಲೆ ಜನಕ್ಕೆ ನಿಕ್ಲ ಅಭ್ಯಾಸ ಕ್ಯಾಯೆ ಸಾಬ್ ಹೇಗೆ ಕ್ಯಾ ಕಿಸ್ಕೊಲೆ ಕ್ಯಾದೆ ಅಂಚ ಬಟ್ ಡೆಫಿನೆಟ್ಲಿ ಆಯಾವಡ್ ಸೂರಜ್ ಕುಡರಿ ಫ್ರೆಂಡ್ ಸಂಶು ಕಿರಣ್ ಕಿಶೋರ್ ಬೊಕ ಸಚಿನ್ ಪೂರ ಒಂಜಿ ಗ್ರೂಪ್ ಮ್ಯೂಚುವಲ್ ಫ್ರೆಂಡ್ಸ್ ನಿಜವಲ್ಲ ಏನ್ ಲೈಫ್ ಪನ್ಬೇಡದ ಸರ್ಕಲ್ ಎಲ್ಲಿ ಎತ್ತನಲ್ಲ ಎಡ್ಡೆ ಪೋಡು ಬಂದು ಸೊ ಐ ಹ್ಯಾವ್ ಗಾಟ್ ವೆರಿ ಗುಡ್ ಫ್ರೆಂಡ್ಸ್ ಅಂಚೆ ಕೂಡ ಕೊಲೀಗುಲ್ಲೆ ರಿಜ್ಜು ನಿಗ್ ಗೊತ್ತಪ್ಪು ಒಂಜಾತ್ ಜನ ಉಳ್ಳೇರಿ ಮಾತಾಗ ಪುದರ್ ದೆಪ್ಪಿನಡ್ಲ ಮಾತ ಫ್ರೆಂಡ್ಸ್ ನ ಎಡ್ಡೆ ಫ್ರೆಂಡ್ಸ್ ನಾಗ್ಲೆ ಬಟ್ ಆ ಒಂಜಿ ಸರ್ಕಲ್ ಎಲ್ಲಿಯ ಸರ್ಕಲ್ ಮೊಕ್ಕಲು ಬಾರಿ ಇಂಪಾರ್ಟೆಂಟ್ ಆಪೇರ್ ಈತ್ ಪೂರ ಜರ್ನಿದ ಬಗ್ಗೆ ಪಾತ್ರ ಬತ್ತಾ ಸಡನ್ಲಿ ವೆನ್ ಯುವರ್ ಕೆರಿಯರ್ ಇಸ್ ಗೋಯಿಂಗ್ ಒಂಜಿ ಗ್ರಾಫ್ ಎಡ್ಡೆ ಪೋಂದುಂಡು ಮನ ಸ್ಟಾರ್ಸ್ ನಕ್ಲೊಟ್ಟಿಗೆ ಮೂವಿ ಒಂದುಂಡು ಯು ಡಿಸೈಡ್ ಟು ಟೇಕ್ ಬ್ರೇಕ್ ಫ್ರಮ್ ದೇರ್ ಅಂಡ್ ಕಮ್ ಡೌನ್ ಯಾನ್ ಕನ್ನಡ ಸಿನಿಮಾ ಮಂತೊಂದುಲ್ಲೆ ಕನ್ನಡ ಮಾತ್ರ ಬೇತೆ ಲ್ಯಾಂಗ್ವೇಜ್ ಹಿಡಿದ್ಲು ಆಫರ್ಸ್ ಉಪ್ನಾಗ ಯಾನ್ ಪಿರೋ ಬರ್ತದೆ ಎನ್ನ ಊರುಡು ಒಂಜಿ ಸಿನಿಮಾ ಮಲ್ಪೋಡು ಆ್ಯಂಡ್ ಆ ಸಿನಿಮಾಡು ಯಾನ್ ಈತ್ ಮಲ್ಲ ಆ್ಯಕ್ಟರ್ ಆದಿತ್ತದಲ್ಲ
ಯಾನ್ ಆಕ್ಟ್ ಮನ್ಪರೆ ಬಲ್ಲಿ ಬೇತೆಕುಲ್ ಆಕ್ಟ್ ಮನ್ಪೋಡು ಒಂದು ಎಂಚ ಸ್ವಿಚ್ ಅತ್ತೆ ಹೆಂಗೊಂದು ಟೀಮ್ ಅನ್ಪಡೋದು ಭಾರಿ ಆಸೆ ಇತ್ತು ಬ್ರೋ. ಮಸ್ತ್ ಬಣ್ಣ ಮಲ್ಲ ಆಸೆ ಪಂಡ ಹೆಂಗೊಂದು ಈ ಪನ್ ಲೆಕ್ಕನೆ ಕುರ ಟೀಮ್ ಒಂಜಿ ಟೀಮ್ ಎನ್ನ ಒಂಜಿ ಟೀಮ್ ಬೋರ್ಡು ಎನ್ನ ಟೀಮ್ ಅನ್ಪಲ್ಲ ಯಾನ್ ಒಂಜಿ CPL ವಿನ್ ಆಯ್ ಸರಿ ಒಂಜಿ ಟೀಮ್ ಮಲ್ಪೋಡು ಒಂದು ಬೈಜಿಂದು ಕ್ರಿಕೆಟ್ ಅತ್ತು ಒಂದೊಂಜಿ ಎಂಕ್ ಭಾರಿ ಆಸೆ ಪಂಡ ಒಂಜಿ ಯಾನೊಂಜಿ ಟೀಮ್ ದ ಪಾರ್ಟ್ ಅದು ಪೋಡು ಇತ್ತ ಒಂಜಿ ಎಡ್ಡೆ ಟೀಮ್ ದಿಕ್ಕೇರು ಪ್ರಜ್ವಲ್ ಅವಡ್ ಧೀರಜ್ ನಮಕ ರಾಧೇಶ್ ಅಥರ್ವ ಪ್ರಜ್ನೇಶ್ ಒಂಜಾತ್ ಜನ ಟೀಮ್ ನ ಮಂತದ ಒಂಜಿ ಫಿಲ್ಮ್ ಅನ್ಪೋಡು ಬಾರಿ ಆಸೆ ಐಕ್ ಸಾತ್ ಕೊರ್ನಿ ಲಂಚ್ ಬಾಯಿ ನಿಜವಾದ ದಾರಿಗೆ ಥ್ಯಾಂಕ್ಸ್ ಮನ್ಪ್ಯಾನ್ ದೇ ಪಂಡ ಒಂಜಿ ಮಲ್ಲ ಡ್ರೀಮ್ ದ ಮಿತ್ತಾರ್ ಉನ್ಮಂತೊಂದುಲ್ಲೇರು ಬೊಕ್ಕ ಡೈರೆಕ್ಷನ್ ಏನು ಆಕ್ಟಿಂಗ್ ಶುರು ಮಂತಿನ ತುಳುಟದೆ ಡೈರೆಕ್ಷನ್ ಲ ಶುರು ಮನ್ಪನಾಗ ತುಳುಡ್ದೆ ಶುರು ಮನ್ಪುಗ ಪಂಪಿನ ಒಂಜಿ ಇಮೋಷನ್ ಬೊಕ್ಕ ಯೂಶಲಿ ದಾದಲ ಸ್ಟೋರಿ ಏನಲ್ಲ ದಾದ ಏನಾಗಲ್ಲ ಬಿಕಾಸ್ ಐ ಆಮ್ ಫ್ರಮ್ ದಿಸ್ ಪ್ಲೇಸ್ ಇಂಕಿ ಮುಲ್ತಾನೆ ಕತೆ ಮಂಡಿಡ್ ಬರ್ಪುಂ ಸೊ ಅಂಚದ್ ಒಂಜಿ ಸ್ಟಾರ್ಟ್ ಮನ್ಪನಾಗ ಒಂಜಿ ತುಳು ಫಿಲ್ಮ್ ಫಸ್ಟ್ ಟೈಟಲ್ ಹಿಡ್ದೆ ಒಂತೆ ಬಾರಿ ಜನಕ್ಲಿನ ಅಟೆನ್ಷನ್ ಅಂಚಿದ ಸಿನಿಮಾ ಬುಲ್ಡಾಗ್ ಐಟ್ ಇತ್ತೆ ಪೋಸ್ಟರ್ ಬುಡ್ನಾಗಲ ಒಂಜಿ ಇನಿಮುಟ್ ಅಂಚಿನ ಪೋಸ್ಟರ್ ಬೈ ರಿವೀಲ್ ಆವಡ್ ಅರವಿಂದನ ಆವಡ್ ಲಂಚ್ ಬೈನ ಆವಡ್ ಸಿನಿಮಾದ ಉಂಟು ಕೇನೋಲಿ ವಾಟ್ ಇಸ್ ಸೋ ಸ್ಪೆಷಲ್ ವೈ ಇಸ್ ಇಟ್ ಸೋ ಸ್ಪೆಷಲ್ ಇಟ್ ಈಸ್ ಸ್ಪೆಷಲ್ ಟು ಯು ಇಟ್ ಇಸ್ ಡೆಫಿನೆಟ್ಲಿ ಸ್ಪೆಷಲ್ ಫಾರ್ ಮೀ once again ಒಂಜಿ 4 ಜನ ಯಂಗ್ ಆಕ್ಟರ್ಸ್ ನಕಲ್ ನೆಟ್ ಡೆಫಿನೆಟ್ಲಿ ದೇ ವಿಲ್ ಬಿಕಮ್ ಅ ಮೇನ್ ಸ್ಟ್ರೀಮ್ ಆಕ್ಟರ್ಸ್ ಈ ಫಿಲ್ಮ್ ಆಯ್ಬೊಕ್ಕ ಬುಲ್ಡಾಗ್ ಆಯ್ಬೊಕ್ಕ ಬೈ ಗಾಡ್ಸ್ ಗ್ರೇಸ್ ಬೊಕ್ಕ ಸ್ಪೆಷಲ್ ಪನ್ಪಿನ ಎಡ್ಲ ಇಟ್ ಈಸ್ ಒನ್ ಎಂಟರ್ಟೈನಿಂಗ್ ಫಿಲ್ಮ್ ಯಾಂದಲ ತುಳುಟು ಪನ ಇನಿಕ್ಕಲ ಅವನಿ ಕೋಡ್ ಅನ್ ಕ್ರಾಕ್ ಮಲ್ಪರೆ ಮಸ್ತ್ ಜನ ಬಾರಿ ಬಂಗ ಆತನೆ ಸೊ ಐ ಆಮ್ ಹೋಪಿಂಗ್ ದಾದ ಗೊತ್ತಂದ್ರೆ ಸಿ ಐ ಯಾಂದಲ ಮುಲ್ಪ ಯಾನ್ ರೆವಲ್ಯೂಷನ್ ಮನ್ಪೆ ಅಂಚ ಮನ್ಪೆ ಇಂಚ ಮನ್ಪೆ ಅಂಚಿನ ದಾಲ ಇಜ್ಜಿ ಇಟ್ ಈಸ್ ಅ ಎಂಟರ್ಟೈನಿಂಗ್ ಫಿಲ್ಮ್ ಪಂಡ ಎಂಕ್ ಯಾನ್ ಈತದ ಸಮಯ ತುಳು ಫಿಲ್ಮ್ ತೂಯಿನ ಹೆಸರಾದ ಒಂಜಾತ್ ಜನ ಆರ್ಟಿಸ್ಟ್ ಆಗ್ಲಿ ಗೊತ್ತುಪ್ಪನ ಹೆಸರಾದ ಮುಲ್ಪ ಅದ್ಭುತವಾದ ಆಕ್ಟರ್ಸ್ ಉಳ್ಳದಾವ ಎಂಕಲ್ಲ ಫಿಲ್ಮ್ ಎಂಚಿನ ಆಕ್ಟ್ ಮಂದಿರ ಗೊತ್ತ ಮಾತಾಗಲ್ಲ ಎನ್ನ ಫಿಲ್ಮ್ ಆಕ್ಟ್ ಮಂತಿನ ಪ್ರತಿ ಆಕ್ಟರ್ಸ್ ಬಾರಿ ಪೊರ್ಲು ಆಕ್ಟ್ ಮಂದಿರ್ ಎಂಟರ್ಟೈನಿಂಗ್ ಫಿಲ್ಮ್ 100% ಟಾಪ್ ಟು ಸಿನಿಮಾ ಶುರುವಾನ ಎಂಡ್ ಮುಟ್ಟಲ್ಲ ಜನಕಲ್ ಗಮ್ಮತ್ ಮನ್ಪೇರ್ ಜಾಲಿ ಮನ್ಪೇರ್ ಆತೆ ಎಂಕ್ ಎನ್ನ ಇಂಟೆನ್ಷನ್ ಒಪ್ಪುನ ಏನ ಬಂಡ ஒரு ஆடியன் ಫಿಲ್ಮ್ ಬತ್ತಿ ಬೊಕ್ಕ ಹಿ ಶುಡ್ ಗೆಟ್ ಮೂಡ್ ಈದರ್ ಕಾಮಿಡಿದ ವಿಷಯ ಆಡೋಡು ಅಥವಾ ಇಮೋಷನ್ದ ವಿಷಯ ಆಡೋಡು ಇಚನ ಥ್ರಿಲ್ಲಿಂಗ್ ವಿಷಯ ಆಡೋಡು ಮಾತಲ್ಲ ಒಂದು ಜಾತ್ ಎಲಿಮೆಂಟ್ಸ್ ಪುನ ಒಂಜಿ ಎಂಟರ್ಟೈನಿಂಗ್ ಓವರ್ ಆಲ್ ಎಂಟರ್ಟೈನಿಂಗ್ ಫಿಲ್ಮ್ ಯಾನ್ ಮಸ್ತ್ ಎಕ್ಸೈಟೆಡ್ ಅದಿಲ್ಲ ವೈಭವದ ಸ್ಟಾರ್ಗೆ ವೈಭವದ ಹೋಟೆಲ್ ಕರ್ಕೊಂಡು ಹೋಗ್ತಾ ಇದ್ದೀನಿ ದ ಬ್ರ್ಯಾಂಡ್ ನ್ಯೂ ಬ್ರ್ಯಾಂಡ್ ಆಫ್ ಕುಡ್ಲ ಶ್ರೀ ವಿಷ್ಣು ವೈಭವ ತೋಜೊಂದು ಶುದ್ಧ ಸಸ್ಯಾಹಾರಿ ರೆಸ್ಟೋರೆಂಟ್ ವಿಷ್ಣು ವೈಭವ ಒಂಜಿ ವೈಭವ ಅಡೆ ನಮ್ಮ ಎದುಕೋನ್ಗ ಅಂದ್ ನಂಗೆ ಸರಿ ಬರ್ತೀನಿ ಪಂಡ ಎಂಕುಲು ಆಕ್ಚುಲಿ ಆರ್ ಪಂಡೇರ್ ಬೊಕ ಪಂಡ ಟೇಬಲ್ ಜಾಗ ಇಜ್ಜಿ ಪಂಡ ಮಲ್ಲ ಟೇಬಲ್ ಆತ ನೆಡ್ದು ಜಾಸ್ತಿ ಇತ್ತು ಒಂದೊಂಜಿ ಬಾಯ್ಕೆ ಪಾಡ್ನ ಸಿಟ್ಟು ನಮ್ಮ ಖಾಲಿ ಪಾತ್ರ ತಿನ್ನೋಲ್ಲದೆ ವಿ ಕ್ಯಾನ್ ಸ್ಟಾರ್ಟ್ ಸೊ ವಿಷ್ಣು ವೈಭವ ಅಡೆ ಅಕಲ್ ಮಸ್ತ್ ಫೇಮಸ್ ತಿನ್ಪುನ ವಿಷಯ ಹೆಂಚ ಪೃಥ್ವಿ ಅಂಬಾರ್ ರೆಗ್ಯುಲರ್ ತಿನ್ಪೇನ್ ಮಾತ ಬಟ್ ಇತ್ತ ಒಂಚೂರು ಟಯರ್ಟೆಡ್ ಉಪ್ಪುನಸ್ರದ್ದು ಕಾಪ್ಸ್ ಕಮ್ಮಿ ಮಂದೆ ಬಟ್ ಇನ್ನಿ ತಿನ್ಪೇನ್ ಒಂಜಿ ಡಿನ್ನರ್ ಶೆಡ್ಯೂಲ್ ಎಂಚ ಒಪ್ಪುಂಡು ಕಾಂಡೆ ಲಕ್ಕಿ ಬೆಟ್ಟಿಗೆ ಫುಲ್ ನೀರು ಒಂಜಿ 4 ಗ್ಲಾಸ್ 2 ಗ್ಲಾಸ್ 4 ಗ್ಲಾಸ್ ಓಕೆ ಚಿಯಾ ಸೀಡ್ಸ್ ಇಲ್ಲಾಡು ಆಬ್ವಿಯಸ್ಲಿ ದೋಸೆನದಲ್ಲ ಮಂತುಪ್ಪೇರು ಒಂಜಿ ದೋಸೆ ತಿನ್ಪೆ ಆಯ್ತು ತೊಟ್ಟಗೆ ಒಂಜಿ ಆಜಿ ತಿತ್ತಿ ಬೊಕ್ಕವೇ ಆಯ್ನಾತ ಪ್ರೋಟೀನ್ ಜಾಸ್ತಿ ಓಕೆ ಫುಡ್ ವರ್ಕೌಟ್ ಕಲರಿ ಪಾಯಿಂಟ್ ಪೂರ ಕಲ್ತಿರ್ತಾರತ ಕಲರಿ ಪಾಯಿಂಟ್ ಮಣ್ಣದ ಶಾಸ್ತ್ರೀಯವಾದ ಓಲ ಕಲ್ದಿಜಿ ಅವಲ ಓಲ್ ತಿಕ್ಕೊಂಡು ಎರಡ ಕಲ್ಪರ ತಿಕ್ಕೊಂಡು ಕಲ್ತೊಂದಿರ್ತಾರೆ ಮಾರ್ಷಲ್ ಆರ್ಟ್ಸ್ ಹಿಂಗೆ ಭಾರಿ ಇಷ್ಟ ದುಂಬುಡುದು ಎಲ್ಲಿರ್ದೆ ಬ್ರೂಸ್ಲಿ ಜಾಕಿ ಚಾನ್ ಆಗಲ್ಲ ಪೂರ ಫಿಲ್ಮ್ಸ್ ತೂಪಿನ ಬಣ್ಣ ಭಾರಿ ಆಸೆ ಅವನಿತ್ತು ಸೊ ಇಲ್ಲಡೆ ಪೂರ ಸೆಟಪ್ ಅಂತೊತ್ತೇನೆ ಒಂಜಿ ಗೋಕುದ ಮರ ಎತ್ತನ ಐಕು ಗೋನಿ ಪೂರ ಕಟ್ಟದು ಪೊಯ್ಯ ಪೂರ ಪಾಡ್ದು ಸೆಟಪ್ ಪೂರ ಮಂತದ ಐಕೆ ಸ್ಪಾರಿಂಗ್ ಪೂರ ಮಂತ್ಪುನು ಪಂಚ್ ಪೂರ ಮಂತ್ಪುನು ಕಿಕ್ಸ್ ಪೂರ ಮಂತ್ಪುನು ಒಂಜಿ ರೀತಿ ಏಕಲವ್ಯ ಲೆಕ್ಕ ಅಂಚ ಪನೊಲ್ಲಿ ಆತ್ಮಲ್ಲ ವಿಷಯ ದ್ರೋಣಾಚಾರ್ಯರನ್ ಯೂಟ್ಯೂಬ್ ಇಜ್ಜನ್ ಇಂಚನೆ ಎತ್ತೋದು ಕಲ್ತೀನಿ ಆತ್ಮಲ್ಲ ವಿಷಯದಲ್ಲ ಇಜ್ಜಿ ಬಟ್ ಕಲ್ದೆ ಹಿಂಗೆ ಮಾರ್ಷಲ್ ಆರ್ಟ್ಸ್ ಇಷ್ಟ ಮಾರ್ಷಲ್ ಆರ್ಟ್ಸ್ ಇಲ್ಲ ಡಾಟೇಲ್ ಮನ್ಪುನ್ ಇಲ್ಲ ಪಂಡ ವೈಫ್ ವೆಜಿಟೇರಿಯನ್ ಅದ ಇಂಕದಲ್ಲ ನಾನ್ ವೆಜ್ ಬೋರ್ಡ್ ಇತ್ತು ಯಾನೇ ಮನ್ಪುಡು ಆತೆ ಲೆಟ್ಸ್ ಟಾಕ್ ಅಬೌಟ್ ಹರ್ ಎಲ್ಲಿ ಬ್ರೀಫ್ ಸ್ಟೋರಿ ಪಂಡರು ಅಂದ್ರೆ ರಿಯಾಲಿಟಿ ಶೋಡು ಅಲ್ಲ ಪಾರ್ಟಿಸಿಪೆಂಟ್ ಆಗಿತ್ತಲ್ಲ ಆಕ ಸೋತೇರು ಯಾನ್ ವಿನ್ನಾಯ ಬಕ್ಕ ಯಾನ್ ಸೋತೆ ಅಲ್ಲಿ ವಿನ್ನಾಯ ಅಕಲ್ ಡಾನ್ಸ್ ಸೋತೇರು
డాన్స్ విన్ అయ్యారు అది ఒక 20 తూత్ సోతారు ఒక 6 విన్ అయ్యాయి 6 win ayi. ఓకే she won such a loving wonderful husband. No, I got such a lovely loving wife. Okay. Wonderful cook all. ಓಕೆ ಬಾಗನಕೇನು ಯಾರು ನಾಟಿಲ್ದ ಬಗ್ಗೆ ಕೇನು ಕಾಂತ ಇತೈರು ಕೋಡ್ದಂಗಡ್ಡಿತ್ತೀನಿ ಸುಮಾರು ಇಡೀ ಊರು ಇಡಿಕ್ಕ ಮಾತಾಡ್ತಾರೆ ಏನಿಲ್ಲ ಎಂಕ್ಲೆ ಕುಡ್ಲದಕ್ಲೆಗ್ ಊರ್ದಕ್ಲೆಗ್ ನಾನ್ ವೆಜ್ ಯಾಪಲ ಬೋಡೆ ಸೊ ನಾನ್ ವೆಜ್ ಮರಪವನಂಚ ವೆಜ್ ಅಡಿಗೆ ಮನ್ಪುಡನೆ ಎಡ್ಡೆ ಓ ನಾನ್ ವೆಜ್ ಮರಪವನಂಚಿಂತನ which is that favorite dish which Parul makes which you always like to eat? ಮಾಸ ವೆಜಿಟೇರಿಯನ್ ಐಟಮ್ಸ್ ಅಲ್ಲಿ ಬಾರಿ ಪೋದು ಮನ್ಪೋದು ಎಡ್ಡೆ ಮನ್ಪೋದು ಸ್ಪೆಷಲಿ ಶೂಟಿಂಗ್ ಪೂರ ಬ್ಯಾಂಗ್ಳೂರ್ ಪೂರ ಇರ್ತದ ಆಯ್ಬೊಕ್ಕ ಇಲ್ಲ ಬತ್ತಿಬ ಕೊಂಚ ಈ ಡಿಶ್ ಮಟ್ನ ಬಾರಿ ಖುಷಿ ಆಪನ ಅಂಚಿತಿನ ಅವು ಅಕಲ ನಾರ್ತ್ ಇಂಡಿಯನ್ ಡಿಶಸ್ ಪೂರ ಅವು ಬುಡ್ದು ಸ್ಪೆಷಲಿ ಇಫ್ ಐ ಕ್ಯಾನ್ ಸೇ ಯಾನ್ ರಿಕ್ವೆಸ್ಟ್ ಮಂತ್ ಲಡಾಯಿ ಮಂತ್ ಮನ್ಪಂಬಂಡ ಚಾ ವರ್ಲ್ಡ್ಸ್ ಬೆಸ್ಟ್ ಚಾ ಓಲ್ ತಿಕ್ಕೊಂಡು ಅವು ಪಾರಲ್ಲ ಡೆಫಿನೆಟ್ಲಿ ಇಲ್ಲಡ ಅಮ್ಮನ ಅಡಿಗೆ ಇಷ್ಟನಪ್ಪ ಗಂಡು ಅಡಿಗೆ ಇಷ್ಟನ ಅಜ್ಜ ಅಂತಲ್ಲ ಅಮ್ಮ ಒಂಜೆ ಏನ್ ಸೆಲೆಕ್ಟ್ ಮನ್ಪರೆ ಅಮ್ಮನ ನಾನ್ ವೆಜ್ ಅಡಿಗೆ ಐಕ್ ಮಿಸ್ ಮನ್ಪರೆಗೆ ಬಂಡ ಅವೆನ್ ಎಡ್ಡ ಆಪ್ಷನ್ ಅನ್ನದ ಅಮ್ಮನ ನಾನ್ ವೆಜ್ ವೆಜ್ ಇಜ್ಜಿನ ಲಂಚನ ಎತ್ತೀನಿ ಮತ್ತೆ ಡೈರೆಕ್ಟರ್ ಆತರ ಡೈರೆಕ್ಟರ್ ಎಲ್ಲ ಸಿಸ್ಟಮ್ಯಾಟಿಕ್ ಅದು ಕೊಡದ ಒಪ್ಪಡ ಸೊ ಆಸ್ ಅ ಡೈರೆಕ್ಟರ್ ಯು ಆರ್ ಸ್ಟ್ರಿಕ್ಟ್ ದಯಪಂಡ ಸುಮಾರು ಡೈರೆಕ್ಟರ್ನೊಟ್ಟಿಗೆ ಬೇರೆ ಮಂತ್ ಗೊತ್ತುಂಡು ಹೆಂಗ ಸಿ ಐ ಬಿಲೀವ್ ಇಟ್ ಇಸ್ ಅ ಟೀಮ್ ವರ್ಕ್ ಸ್ಟ್ರಿಕ್ಟ್ ಅದು ಒಂಚೂರು ಬೊಬ್ಬೆ ಬಾಡೋದು ಮನ್ಪುಣ್ ಹಿಡ್ದ we can do it in other way also. Okay. I feel ಪ್ರತಿ ಕಲ ವರ್ಕಿಂಗ್ ಪ್ರಾಸೆಸ್ ಒಪ್ಕೊಂಡು ಐ ವರ್ಕ್ ಆಸ್ ಅ ಟೀಮ್ ಬಟ್ ಟೈಮ್ ಕಾನ್ಸ್ಟೆಂಟ್ ಅಂದಿತ್ತು ಅಂಚೆ ಟೈಮ್ ಪ್ಯಾಕಪ್ ಆಗ ಟೈಮ್ ಅಂದು ಪಂದಾಗ ನಮಗೆ ಕೊಂಚೂರು ಶುರು ಆಗ್ತದೆ ಒಂಜಿ ವೇಳೆ ಇರು ಆರ್ಜೆ ಆದಿತ್ಯವಾರ ಅಂದಾಂಡ ಒಂಜಿ ವೇಳೆ ಇರು ಡಾನ್ಸರ್ ಆದಿತ್ಯವಾರ ಅಂದಾಂಡ ಒಂಜಿ ವೇಳೆ ಇರು ಸಿಂಗರ್ ಆದಿತ್ಯವಾರ ಅಂದಾಂಡ ಒಂಜಿ ವೇಳೆ ಇರು ಆಕ್ಟರ್ ಆದಿತ್ಯವಾರ ಅಂದಾಂಡ ಒಂಜಿ ವೇಳೆ ಕ್ರಿಕೆಟರ್ ಆದಿತ್ಯವಾರ ಅಂದಾಂಡ ಒಂಜಿ ವೇಳೆ ಡೈರೆಕ್ಟರ್ ಆದಿತ್ಯವಾರ ಅಂದಾಂಡ ದಾದಾತ್ವರು ಒಂಜಿ ವೇಳೆ ಹೆಂಗೆ ಒಂಚೂರು ಹೈಟ್ ಇತ್ತದಲ್ಲ ಆರ್ಮಿ ಇರ್ತದೆ ಹೆಂಗೆ ಬಾರಿ ಲೈಕ್ ಅವೊಂದು ಎಲ್ಲೆಡ್ಕೇನು ಅವೇನು ಬಂತೀನಿ ನಾನು ಆರ್ಮಿಗೆ ಒಪ್ಪೆ ಅದ ಬಂತೀರಿ ತೆಡಿಲಿಗೆ ಪೋಡಿ ಮಾರೆ ಆರ್ಮಿಗೆ ಏನಪ್ಪ ಒಪ್ಪಿನಿ ಆರ್ಮಿದ ಮಸ್ತ್ ಹಿಂಗೆ ಬಾರಿ ಎಂಚ ದಾಯಗ್ ಅದಲ್ಲ ಐ ವಾಸ್ ಇನ್ಸ್ಪೈರ್ಡ್ ಹಿಂಗೆ ಬಾರಿ ಆಸೆ ಇತ್ತು ಹಿಂಗೆ ಅಡ್ವೆಂಚರ್ ಬಂಡ ಮಸ್ತ್ ಇಷ್ಟ ರೈಟ್ ಫ್ರಮ್ ಚೈಲ್ಡ್ಹುಡ್ ಹಿಂಗೆ ಅಡ್ವೆಂಚರ್ ಬಂಡ ಮಸ್ತ್ ಇಷ್ಟ ಓಕೆ ಓಕೆ ಇರ್ತಿರೊಂದು ಪ್ಲೇ ನಾನೊಂಜಿ ಕ್ವಿಕ್ ರ್ಯಾಪಿಡ್ ಫೈರ್ ರೌಂಡ್ ಓಕೆ ಫಸ್ಟ್ ವೆರಿ ಇಂಪಾರ್ಟೆಂಟ್ ಕ್ವೆಶನ್ ಒಂಜಿ ರೋಲ್ ಯಾನ್ ದಾಯ ಈ ರೋಲು ಎಸ್ ಪಂಡೆ ಒಂಜಿ ಓನ್ ಸೀರಿಯಲ್ ಮಂತಿತ್ತ ಐತೆ ಒಂಚೂರು ನೆಗೆಟಿವ್ ಶೇಡ್ ಮಂತಿತ್ತ ಅವು ಡೆಫಿನೆಟ್ಲಿ ಹೆಂಗೆ ಒಂಚೂರು ಮನ್ಪರೆ ಬರ್ಲಿತ್ತು ಫೀಲ್ ಆದಿತ್ತು ಓಕೆ ಫ್ರೆಂಡ್ಸ್ ಒಟ್ಟು ಸೇರ್ನಾಗ ಮನ್ಪುನ ಫಸ್ಟ್ ಆಕ್ಟಿವಿಟಿ ಫ್ರೆಂಡ್ಸ್ ಒಟ್ಟು ಸೇರ್ನ ಮನ್ಪುನ ಫಸ್ಟ್ ಆಕ್ಟಿವಿಟಿ ಇರಲ್ಲ ಏನೋ ಗೊತ್ತಿಲ್ಲ ಇನ್ನೊಂದು ಎಲ್ಲೇ ಫ್ರೆಂಡ್ಸ್ ಗ್ರೂಪ್ ಉಂಟು ಹಿಂಕ್ಲು ಐ ವರಿ ಫಾರಿನ್ ವರ್ಡ್ ಸೌತ್ ಇದ್ ವರ್ಡ್ ಸಂಶು ಹಿಂಕ್ಲು ವರ್ಷ ಪ್ಲ್ಯಾನ್ ಅಡ್ಡೆ ಪೋಯಿ ಅಡ್ಡೆ ಒಂಚು ಫಸ್ಟ್ ಪ್ಲ್ಯಾನ್ ಫುಲ್ ಒಂದಿರ್ದೆ ಶುರು ಆಪಿಂಚು ಮಂಡ ಫಾರಿನ್ ಹಿಡ್ದೆ ಟ್ರಿಪ್ ಪೂರ ಮುಲ್ಪೋಲ್ಲ ಕೈತಲ್ಲಿ ಯಾರು ಅಡುಗೆ ಚಿಕ್ಕಮಗಳೂರು ಗಮ್ಮತ್ಗೇನಿಲ್ಲ ಒಬ್ಬರು ದಾಲಜ್ಜಿ ಫಾರಿನ್ಡೆ ಶುರು ಆಪಿನ ಅಡ್ಡೆ ಪೋಯಿ ಮಸಾಯಿ ಮರ ಅವು ಒಂದು ಪೂರ ಅಂಚನೆ ಶುರು ಆಪಿನಿ ಅಂಚ ಬರ್ಪೆ ಬರ್ಪೆ ಬೊಕ್ಕ ಪೂನೆ ಹಿಡ್ದು ಬರ್ಪೆ ಬೊಕ್ಕ ಇನ್ನು ಬೆಂಗಳೂರಿನ ಎಂತ ಉಲ್ಲದ ನಮ್ಮ ಮೇನ್ ಡ್ರೈವರ್ ಸೂರಜ್ ನಾಯ್ಕ್ ಅಂಚ ಪೂರ ಮಂತುಂಡ ಕ್ರೇಜಿ ಡ್ರೈವರ್ ವರ್ಷಲ ಬೋಪಿ ನೋಡಿ ಒನ್ಲಗೆ ಶುರುವಾಪಿನ ಒಲ್ವನ್ಲಗೆ ಮೈಸೂರು ಅದಾನೆ ಗೊತ್ತಿಚ್ಚಿ ವರ್ಷಲ ಬೋಪಿ ನೋಡಿ ಗೊತ್ತ ಫಸ್ಟ್ ಮಸಾಯಿ ಮಾರ ಬಂದು ಬೋಪಿನ ಮೈಸೂರು ಸೋಗಿ ವರ್ಷಲ ಮೈಸೂರು ಈಗ 4 ವರ್ಷದಿಂದ ಪ್ಲಾನ್ ಮಂತಲ್ಲ ಸೇರುವ ಹುಡಲ ಅಡಿಗೆ ಬೋಪಿ ಇದನ್ನ ಗೂಗಲ್ ಸರ್ಚ್ ಹಿಸ್ಟ್ರಿ ಇತ್ತೆ ಸಡನ್ ಚೆಕ್ ಮಂತ ನಂದ ವಾಟ್ ಈಸ್ ಸಮಥಿಂಗ್ ದಟ್ ಯು ಆಲ್ವೇಸ್ ಸರ್ಚ್ ದ ಮೋಸ್ಟ್ ಯಾನ್ ಮೇ ಬಿ ಸ್ಪೆಷಲಿ ಯಾನ್ ಬುಕ್ ಓದೊಂದು ಉಪ್ಪದ ಅದಾಗ ಒಂಜಾತು ಹೊಸ ವರ್ಡ್ಸ್ ಬತ್ತಂದ ಆಯ್ತಾ ಮೀನಿಂಗ್ ಚೆಕ್ ಮಾಡ್ಪೆ ಇತ್ತೆ ಅಂತೂ ಯಾನೆ ತೂಪೆ ಎಂಚಿ ನಾನು ಪ್ರೀವಿಯಸ್ ಥಿಂಗ್ ಐ ಸರ್ಚ್ 7 psychopaths ಐ ಮೀನ್ ಮೂವಿ ನೇಮ್ ಓಕೆ 7 psychopaths ಬಟ್ ಅವ್ ಕಾಮಿಡಿ ಮೂವಿ ನಾನು ಎನ್ನೊಚ್ಚಿ ಮಾರ ಇಂಚಿನ ಪೂರದಾದ ನಾಡೋದಿಲ್ಲ ಬೇರೆ ಅಂದೆ ಓ ಜಾನರ್ ಇಷ್ಟ ವಾಟ್ ಈಸ್ ಯುವರ್ ಫೇವ್ರೆಟ್ ಜಾನರ್ ಇಂಗೆ ತೂರ ಕಾಮಿಡಿ ಬೊಕ ವಾರ್ ಫಿಲ್ಮ್ಸ್ ಭಾರಿ ಇಷ್ಟ ಟು ಆಕ್ಟ್ ಕಾಮಿಡಿ ಎಸ್ ಬಟ್ ಡ್ರೀಮ್ ಇಸ್ ಆಲ್ವೇಸ್ ವಾರ್ ಫಿಲ್ಮ್ ಟು ಡೈರೆಕ್ಟ್ ಕಾಮಿಡಿ ಎಸ್ ಬಟ್ ಡ್ರೀಮ್ ಇಸ್ ಆಲ್ವೇಸ್ ವಾರ್ ಫಿಲ್ಮ್ ಅಂಚಾದ ಒಂಜಿ ಕಾಮಿಡಿ ಫಿಲ್ಮ್ ಅನ್ ಪೆರಪಿದಂಡಿ ಬಟ್ ಐಟ್ ಒಂಜಿ ಎದುರು ವಾರ್ ದ ಸೀಕ್ವೆನ್ಸ್ ಲಕ ರಾಜನ್ ಕುದುರದ ನೆಕ್ಸ್ಟ್ ಫಿಲ್ಮ್ ದ ಟೀಸರ್ ಅದು ವಾರ್ ಫಿಲ್ಮ್ ಅನ್ಬಿಡೋದು ಭಾರಿ ಆಸೆ ಅಂಕೆ ಐ ಮೀನ್ ಇಟ್ಸ್ ಮೈ ಡ್ರೀಮ್
ವಾರ್ ಫಿಲ್ಮ್ ಆ್ಯಂಡ್ ಸ್ಪೆಷಲಿ ಡೈರೆಕ್ಷನ್ ಎಲ್ಲ ಮನ್ಪೋಡು ಬಂದು ಭಾರಿ ಆಸೆ. ಸೊ ಓಕೆ ಸೊ ಎಂಚಾಂಡು ವಿಷ್ಣು ವೈಭವ ಸೂಪರ್ ಭಾರಿ ಖುಷಿ ಅಂడి ನಾನು 2ನೇ ಸರಿ ಬರ್ತೀನಿ. ಓಕೆ ಭಾರಿ ಬುರ್ಲುಂಡು ಫುಡ್ ಪೂರ ನಮ್ಮ ಊರದ ಸ್ಟೈಲ್ದ ಕೆಲವೊಬ್ಬರು ಭಾರಿ ಎಡ್ಡೆಂಡು. ಓಕೆ ಡಿಫ್ರೆಂಟ್ ವೆರೈಟಿ ಉಂಡು ಅವು ಖುಷಿ. ಈ ಹೋಟೆಲ್ ಹೋನಾಗ ಅವು ಇಜ್ಜಿ ಒಂದು ಇಜ್ಜಿ ಅವು ಇಜ್ಜಿ ಬಂದು ಪೇರು ಮಾತಲ್ಲುಂಡು ಮಾತಲ್ಲ ಎಡ್ಡೆಂಡು. ಈಗ ನಮ್ಮ ಶೋ ಅಲ್ಲಿ ಎಂಗ್ಲ ಶೋಟು ಒಂಜಿ ಗುಜ್ಜಾಡಿ ಸ್ವರ್ಣ ಈಸ್ ಅವರ್ ಟೈಟಲ್ ಸ್ಪಾನ್ಸರ್ಸ್. ಸೊ ದೇ ಆರ್ ನೋನ್ ಫಾರ್ ದೇರ್ ಗೋಲ್ಡ್ ಆರ್ನಮೆಂಟ್ಸ್ ಜ್ಯುವೆಲ್ರಿ. ಒಂಜಿ ಗೋಲ್ಡನ್ ಬಾಂಡಿಂಗ್ ಇನ್ ಯೋರ್ ಲೈಫ್ ಲೈಕ್ ಆಲ್ ದ ರಿಲೇಶನ್ಶಿಪ್ ವಿಚ್ ಐ ಹ್ಯಾವ್ ವಿತ್ ಮೈ ಫಾದರ್. ಒಪ್ಪನೊಟ್ಟಿಗೆ ಒಪ್ಪನ ರಿಲೇಶನ್ಶಿಪ್, ಬ್ರದರ್ಸ್ನೊಟ್ಟಿಗೂ ಎನ್ನ 2 ಜನ ಬ್ರದರ್ಸ್ನೊಟ್ಟು, ಫ್ರೆಂಡ್ಸ್ನೊಟ್ಟಿಗೂ, ವೈಫ್ನೊಟ್ಟಿಗೂ. ಪಾರುಲ್ ಜೋರ ಪಾಪನ ಈ ಜಾಲ್ ಎಂಚ ಪನ್ಪಿನಿ ನಾನು ಜೋರೊಂದು ಪಂಡ ಐತೆ ಇಲ್ಲ ಪೋಯ್ಬೇಟ್ ಕೂಡ ಜೋರ್ ಆಪಲ್ಲ ಅಲ್ಲಿ ಅಂಚತ್. ಬಟ್ ಸಿ ಶಿ ಇಸ್ ವೆರಿ ಸ್ಟ್ರೈಟ್ ಫಾರ್ವರ್ಡ್, ಬಾರಿ ಸ್ಟ್ರಿಕ್ಟ್ ಉಲ್ಲಲ್ಲ. ಬಟ್ ದೆನ್ ಎಟ್ ದ ಸೇಮ್ ಟೈಮ್ ಶಿ ಹ್ಯಾಸ್ ಅ ಗೋಲ್ಡನ್ ಹಾರ್ಟ್. ಅವು ಒಂಜಿ ಗೊತ್ತು ನಿಂಗೆ ಮಾತಾಕ್ಲೇನು ಒಂದು ಪೂರ ಮದ್ಮೆ ಬೊಕ್ಕ ಕಲ್ತಿನ ಮದ್ಮೆ ಅಪ್ನ ದುಂಬಿ ಟ್ಯಾಲೆಂಟ್ ಇತ್ತು. ಓ ಇಂಚ ಎಡ್ಡೆ ಬರ್ತಾನ ಇಜ್ಜಪ್ಪ ಯಾನ್ ಅಲ್ಲಿಗೆ ಬಂದ್ರೆ ಗುಂಡಿ ಆಪಲ್ಲ ಮದ್ಮೆ ಅಪ್ನ ತುಂಬ ಇಂಚಿನ ಪೂರ ಅವತಾರ ಈ ತೋಜದ ನಿಜ್ಜತ್ತ ಒಂದು ಪೂರ ಹೊಲ್ತು ಬರ್ತೀನಿ ಅಂಚನೆ ಎತ್ತೀನಿ ಮನೋತ್ತಲ್ಲ. ಬಟ್ ಆನೆಸ್ಟ್ಲಿ ಸ್ಪೀಕಿಂಗ್ ಅಂಚ ಉಪ್ಪೋಡು ಮೂಲಿತ್ತ ಒಂಜಿ ಚಿಟ್ ಪಿಕ್ ಮಾಡ್ಕೊಂಡು ಸುಮಾರು ವಿಷಯ ಬರುತ್ತೆ. ಸೊ ಪಿಕ್ ಒನ್ ಮಗಲ್. ಟಾಕ್ ಅಬೌಟ್ ಯುವರ್ ಮಗಲ್ನ ಬಗ್ಗೆ ಅಂತ ಬನ್ಲೆ. ಮಗಲ್ನ ಬಗ್ಗೆ ಅದು ಬಂತೀನಿ ಒಂಜಿ ಮ್ಯಾಜಿಕಲ್ ಬಾಂಡ್ ಬ್ರೋ. ಅವು ಎಂಚಂದ್ ಮನ್ಪಿನಿ ನಾನು ಅವು ಫೀಲ್ ಎಂಕೆ ಬೇತೆ ಫ್ರೆಂಡ್ ಅವ್ರು ಇರ್ತಾರೆ ಇದಾಯ್ತು ಬಂದು ಸಿಂಗರ್ ಆರೆಗ್ ಬಾಲನಗ ಯಾನ್ ಕೆಂದಿತ್ತು ಇರಿಗೆ ಎಂಚ ಫೀಲ್ ಆನಂದ್ ಆರೆ ಎಂಕ್ ಬಂದಿತ್ತೀರ ಅವು ನಿಕ್ ಬಾಲನ ಮಾತ್ರ ಫೀಲ್ ಆಪಿನಿ ಅವಳು ಪೊಣ್ಣು ಮಗಲ ಅಂಡ ಅಡ್ಡೆ ಮುಟ್ಟ ಯಾನ್ ನಿಕ್ ಏತ ಎಕ್ಸ್ಪ್ಲೇನ್ ಮಂತ್ರ ಎಂಕ ನಿಕ್ ಪಂಡ್ರೆ ಸಾಧ್ಯ ಜಿನ್ನ ಆರು ಪಂದಿತ್ತೇರ್. ಸೊ ಎಣ್ಣ ಮಗಲ ಅನ್ನಗ ಎಂಕ ಆಯ್ನ ಫೀಲ್ ಉಂಡತ್ ಆ ಫೀಲ್ ಅನ್ನಗ ಎಂಕ್ ಇದಾಯ್ತು ಬಾಯ್ ನೆನಪದಿತ್ತೇರ್. ಆ ಒಂಜಿ ಡಿಫ್ರೆಂಟ್ ಫೀಲಿಂಗ್ ಬೊಕ್ಕ ಒಂಜಿ ಬಾಂಡ್ ಉಂಡದೆ ಆ ಮಗಲ್ ಕೊರ್ಪಿನ ಒಂಜಿ ಪ್ರೀತಿ ಉಂಡದೆ ಅವು ಬೇತನೆ ಒಂಜಿ ಒಂದು ಆಲ್ ಪ್ರತಿಯೊಂದು ವಿಷಯಗಳ ಪಪ್ಪ ಅಂದ್ ಲೆಪ್ಪನಾಗ ನಮ್ಮ ಫುಲ್ ಎಲೆಕ್ಟ್ರಿಕ್ ಪಾಸ್ ಆಯ್ಲಕ್ಕ ಕರೆಂಟ್ ಪವರ್. ನಾವು ಕನ್ನಡ ಲ್ಯಾಕ್ ಮಂದರ್ ಬಟ್ ಸಿನ್ಸ್ ನಮ್ಮ ಶೋ ತುಳು ಟು ನಮ್ಮ ಪಾತ್ರನೇಟ್ ಹತ್ರ 3 ಬೆಸ್ಟ್ ಫಿಲ್ಮ್ಸ್ ಆಫ್ ತುಳು ಫಿಲ್ಮ್ ಇಂಡಸ್ಟ್ರಿ ದಟ್ 3 to 1 ರೇಟ್ ಮಾಡ್ಕೊಂಡ್ಬರ್ಚಿ ಎಂಕ್ ಇಷ್ಟ ಏನ ಫಿಲ್ಮ್ಸ್ ಇಡ್ ದರ್ ಈಸ್ ಸೂರಜ್ ಶೆಟ್ಟಿನ ಫಿಲ್ಮ್ ತೋಣ ಎಂಕ್ ಅಮ್ಮೇರ್ ಪೊಲೀಸ್ ಬಾರಿ ಇಷ್ಟ. ಈವನ್ ಇಫ್ ಇಟ್ ಹಸ್ ನಾಟ್ ರಿಸೀವ್ಡ್ ಗುಡ್ ಒಂದು ಆಯ್ತದೆ ಬಟ್ ಐ ರಿಯಲಿ ಲೈಕ್ ಅಮ್ಮೇರ್ ಪೊಲೀಸ. ಏಸ ಎಂಕ್ ಬಾರಿ ಇಷ್ಟ. ಬೊಕ್ಕ ಪಡ್ಡಾಯಿ ಅವಾರ್ಡ್ ರೂಪೇಶ್ನ ಗಿರ್ಗಿಟ್ ಇಷ್ಟ ಆದಿತ್ತಂದ್ರೆ ಆ್ಯಂಡ್ ಕಟ್ಟೆಮಾರ್ ರೀಸೆಂಟ್ಲಿ ದಸ್ಕತ್ ಮಸ್ತ್ ಫಿಲ್ಮ್ಸ್ ಉಂಡು ಲೈಕ್ ಲಿಸ್ಟ್ ಮನ್ ಪರಪೋಣ ಮಸ್ತ್ ಫಿಲ್ಮ್ಸ್ ಉಂಡು. 3 to 1 ಡೈರೆಕ್ಟರ್ಸ್ ಆಫ್ ತುಳು ಫಿಲ್ಮ್ ಇಂಡಸ್ಟ್ರಿ. 3 to 1 ಅಲ್ಲಜಿ ಮಾತಲ್ಲ ಸೂರಜನ್ನೇ ಆಲ್ವೇಸ್ ಸೂರಜನ್ನೇ ದೇ ಪಂಡ ಎಂಕಾರ್ ಲೈಫ್ ಕೊಡ್ತಿನಾರೆ ಆ್ಯಂಡ್ ಈಸ್ ಎ ಸ್ಟಾರ್ ಡೈರೆಕ್ಟರ್ ಪನೋಲಿ ಸೂರಜ್ ಶೆಟ್ಟಿ. ವೀರೇಂದ್ರ ಶೆಟ್ಟಿ ಕಾವೂರ್ ಸರ್ ಆರ್ಲ ಎಡ್ ಡೈರೆಕ್ಟರ್. ಅನೀಶ್ ಎಡ್ ಡೈರೆಕ್ಟರ್. ಕಟ್ಟೆ ಮಾಡ್ದ 2 ಜನ ಸಚಿನ್ ಬಕ್ಕ ಮಕ್ಕಳು ದೇ ಆರ್ ಆಲ್ಸೋ ರಿಯಲಿ ಗುಡ್. ರೂಪೇಶ್ ಆಬ್ವಿಯಸ್ಲಿ ಸಕ್ಸಸ್ಫುಲ್ ಫ್ರಾಂಚೈಸ್. ಮ್ಯೂಸಿಕ್ ಇಂಡಸ್ಟ್ರಿ ತುಳುತ ಪಿಕ್ ಬೆಸ್ಟ್ ಮ್ಯೂಸಿಕ್ ಡೈರೆಕ್ಟರ್ಸ್. ಆಬ್ವಿಯಸ್ಲಿ ನನ್ನ ಫ್ರೆಂಡ್ ಕಿಶೋರ್ ಎಂಕ್ ಬಾರಿ ಇಷ್ಟ. ಜಸ್ಟ್ ಬಿಕಾಸ್ he is your friend? He is a good music director also. Okay. ಮನಿ ಅಣ್ಣೆ ಆ್ಯಂಡ್ ಮಾಸ್ಟರ್ ದೇವದಾಸ್ ಕಾಪಿಕಾಡ್ ಮಾಸ್ಟರ್ ಸರ್ ಅರ್ನ ಸಾಹಿತ್ಯ ಹೆಂಗೆ ತುಳು ಮ್ಯೂಸಿಕ್ ಅಂತ ನೋಡಿ ನಾನು ತುಳು ಫಿಲ್ಮ್ ಇಂಡಸ್ಟ್ರಿಡ್ ದಿ ಬೆಸ್ಟ್ ಸಾಂಗ್ಸ್ ಕೊಡ್ತೀನಿ ಆರೆ 100%. ಆ್ಯಂಡ್ ಕಾಂಡಲಕ್ಕದು ನೆಕ್ಸ್ಟ್ ಹಿಟ್ ಸಾಂಗ್ ಪಂಡ್ರೆಗ್ ಇರುವ ನಿಮಿಷ ಕೊರ್ರೆಗ್ ಪೊಟೆನ್ಷಿಯಲ್ ಉಪ್ಪುನ ವ್ಯಕ್ತಿ ಮಾಸ್ಟ್ರೆ ಟ್ರೆಮೆಂಡಸ್. ಐ ಲವ್ ಹಿಸ್ ಸಾಂಗ್. ಯಾನ್ ಇತ್ತಲ್ಲ ಒಳ್ಳೆ ಡ್ಯಾನ್ಸ್ ಮಾಡ್ಬರ್ತಾರೆ ಬರ ಅಕಲ್ನ ಸಾಂಗ್ಸ್ ಡ್ಯಾನ್ಸ್ ಮಾಡಿ ಎನ್ನ ಸಾಂಗ್ ಡ್ಯಾನ್ಸ್ ಒಂಜಿ ಸಾಂಗ್ ಒಂಜಿ ಸಿಂಗರ್ ಐನಕ್ ಒಂಜಿ ರೆಡ್ ಲೈನ್ ಆತುರ ಇಂದ ಇತ್ತೆ ಎನ್ನದ ಬರ ತಿಂದು ಗುರುಕಿರಣ್ ಪಂಡ ಮಾತ್ರ ಅಕಲ್ ಬಣ್ಣ ಮತ್ತೆ ಕಾಸಾಪುಣ್ಯ ಪದ್ಯ ಮಲ್ಲೆ ಜಂಗ್ಲಗಿತ್ತೆ ಇಂಟರ್ವ್ಯೂ ಏರೆಲ್ಲ ದಿಕ್ಕೊಂದು ಬಾರಿ ಬಂಗ ಎಗ್ಲ ದಿಕ್ಕಿದ್ದು ನಂಜಾದೇಗುಲು ಈತ ಇಟ್ಟು ಖುಷಿ ಟುಪ್ಪೋಡು. ಅರ್ಜುನ್ ವಾಯ್ಸ್ ಇಷ್ಟ ಇಂಕ ಅರ್ಜುನ್ ಎಡ್ಡ ಸಿಂಗ್ ಮಾಡ್ತಾರೆ ಅರ್ಜುನ್. ಸೊ ಎಸ್ ಒಂಜಿ ಯಾನ್ ಪ್ರತಿ ನೆಟ್ಲ ಪನ್ಪೆ ಶೋಟ್ಲ ನಮ್ಮ ಜರ್ನಿ ಬೇತೆ ಬೇತೆ ಕಡೆಕ್ ನಮ್ಮ ಡೆಸ್ಟಿನೇಷನ್ ಬೇತೆ ಬೇತೆ ಕಡೆಕ್ ಬಟ್ ಶೋ ಟಾಕ್ ಆನ್ ವೀಲ್ಸ್ ಎಂಚಾಂಡ್ ಯು ಹ್ಯಾವ್ ಟೇಕನ್ ಅ ವೆರಿ ಬಿಗ್ ಜರ್ನಿ ಇನ್ ಯೋರ್ ಲೈಫ್. ನಮ್ಮ ಒಂದು ಎಲ್ಲಿಯ ಜರ್ನಿ ಎಂಚಾಂಡ್ ಖುಷಿ ಅಣ್ಣ ಮಸ್ತ್ ಖುಷಿ ಅಣ್ಣ ಗಮ್ಮತ್ ಪಾತಿರ್ಲೆಕ್ಕ ಶೇರ್ ಮಂತಿಲೆಕ್ಕ ಒಂಜಾತು ವಿಷಯ ಟಾಕ್ ಆನ್ ವೀಲ್ಸ್ ತೂತೆ ಜೇಪಣ್ಣನ ಎಪಿಸೋಡ್ ತೂದಿತ್ತೆ, ಶನಿಲ್ ಬೈನ ಎಪಿಸೋಡ್ ತೂದಿತ್ತೆ, ಭೋಜನನ ಎಪಿಸೋಡ್ ತೂದಿತ್ತೆ. ಇಟ್ ಇಸ್ ರಿಯಲಿ ಗುಡ್. ಓಕೆ ಸಿನ್ಸ್ ಇಲ್ಲಾಗ ಬತ್ತಿ ಬೊಕ್ಕ
ಇಲ್ಲ ಬಿದರ್ನಾಗ ಅದೆಲ್ಲ ತಿಂಡಿ ಒಂದು ಪ್ರಕಾರ ಫುಡ್ ಕೊರ್ಪೇರಿ ನಮ್ಮ ಟಾಕ್ ಆನ್ ವೀಲ್ಸ್ ಗಾಡಿಯೇ ಮೇನ್ ನಮ್ಮ ಗಾಡಿ ಕೊರ್ಪರ ಗಾಡಿ ಕೊರ್ಕಂದ್ ಇತ್ತ ಬಟ್ ಇತ್ತೆ ಸದ್ಯಗೆ ಇತ್ತೆ ಗಾಡಿ ಪಿರೋಕೊರೋಡು ಗಾಡಿ ಎಂಕ್ಲೆಗೆ ಕೊಡ್ತೀರಿ ಬಾರಿ ಬಂಗಡನ್ ಬಟ್ ಯಾ ಗಾಡಿ ಯಾನ್ ಕೊರೋಡೊಂದಿಜ್ಜಿ ಐ ಆಮ್ ಜಸ್ಟ್ ಹೋಪಿಂಗ್ ದಟ್ ಈ ಎಪಿಸೋಡ್ ಆಯ್ ಬೊಕ್ಕ ನೆಕ್ಸ್ಟ್ ಈ ಗಾಡಿನ ಯಾನ್ ಬಿಡುದು ಈರ್ ಪೋಪನ್ ಹಿಡ್ದು ಯು ಹ್ಯಾವ್ ದಿಸ್ ಗಾಡಿ ಇರ್ನ ಲೈಫ್ ಒಂಜಿ ಗಾಡಿ ಬರ್ತದೆ ಡೆಫಿನೆಟ್ಲಿ BMW ಆಪಲ್ ಡ್ರೀಮ್ ಕಾರ್ ಎನ್ ಲಕ್ಕನೆ ಒಂಜಿ ಎಡ್ಡೆ ಪಾತ್ರ ನಂಚಿತ್ತಿನ ಡ್ರೈವರ್ ತಿಕ್ಕಡ್ ಸೂರಜ್ ಲಕ್ಕ ಜಪ್ಪನ ಬರ್ಚಿ ಈ ಗಾಡಿ ನಂಗೆ ಗ್ಯಾರಂಟಿ ಜಪ್ಪುರಾರು ಓಲಾ ಎಲ್ಲ ಪಾರ್ದು ಸೈಡೆಡ್ ಜಪ್ಪ ಆಯ್ ಒಂದು ಲಿಂಕ್ ಬತ್ತಿ ಬೇಕಂದ್ರೆ ಒಂಜರ 2 ತಿಂಗಳು ಪಾತ್ರನ ಉಡುಪೆ ಅಂತ ಬಟ್ ಅವು ಗಾಡಿ ದೆತ್ತರಂದಲ್ಲ ಲೈಕ್ ಯು ಆರ್ ಕಸ್ಟಮ್ ಮೇಡ್ ವಿ ವಾಂಟ್ ಯುವರ್ ವೆಹಿಕಲ್ ಟು ಬಿ ಕಸ್ಟಮ್ ಮೇಡ್ ಐ ಆಮ್ ಶೋರ್ ಯು ಆಲ್ಸೋ ಹ್ಯಾವ್ ದ ಟೇಸ್ಟ್ ಇರಗ್ಲ ಗಾಡಿದ ಬಗ್ಗೆ ಅಂತ ಕ್ರೇಜ್ ಉಂಡು ಸೊ SP ಕಸ್ಟಮ್ಸ್ ಮಕ್ಕಳ ಕಡೆ ಒಂಜಿ ಎಲ್ಲಿಯ ಗಿಫ್ಟ್ ಹ್ಯಾಂಪರ್ ಕೊರೋದಿಲ್ಲ ಥ್ಯಾಂಕ್ ಯು ವೆರಿ ಮಚ್ ಬೇಗಡೆ ಒಂಜಿ ಗಾಡಿ ದೆಪ್ಲೆ ಆ ಗಾಡಿನ SP ಕಸ್ಟಮ್ಸ್ ಇರ್ಬೋದು ಕಸ್ಟಮೈಸ್ ಮಂತ್ ಡೆಫಿನೆಟ್ಲಿ ಗಾಡಿ ಗೆತ್ತು ಬೆಟ್ಟಿಗೆ ಸರ್ತ SP ಕಸ್ಟಮ್ಸ್ ಉಲ ಗಾಡಿಯನ್ನ ಅಂದ ಐಡ್ ಬೊಕ್ಕ ಏನನ್ನ ಒಂಜಿ ಡ್ರೈವ್ ಎಲ್ಲ ತಂಪೋದೆ ಏನನ್ನ ಚೆಕ್ ಗಾಡಿ ಎಲ್ಲ ತಂಪೋದೆ ಥ್ಯಾಂಕ್ ಯು ಫಾರ್ ಡೂಯಿಂಗ್ ದಿಸ್ ಆಲ್ ದ ಬೆಸ್ಟ್ ಬುಲ್ಡಾಗ್ ಮಾತ್ರ ಅತ್ತೆ ನಲ್ಲ ಮಸ್ತ್ ಪ್ರಾಜೆಕ್ಟ್ಸ್ ಬರಡಿ ಬಟ್ ಎಸ್ ಐ ಆಮ್ ಶೋರ್ ಯು ಹ್ಯಾವ್ ಲಾಟ್ ಆಫ್ ಪ್ರಾಜೆಕ್ಟ್ಸ್ ಇನ್ ಪೈಪ್ಲೈನ್ ಬೊಕ್ಕ ಇರ್ನ ಒಂಜಿ ಸ್ಟೋರಿಗೆ ಎನ್ನಕ ಜರ್ನಿಗೆ ಎನ್ನ ಗೊತ್ತಾಪುಂಡು ದಾದಾಲ ಒಂಜಿ ಪೊಸತ್ ಟ್ರೈ ಮಲ್ತೊಂದು ಉಪ್ಪರನ್ ಆ ಪೊಸತ್ತ ಇಟ್ಟು ದಾದ ಪೂರ ಪೊಸತನ ನಾಡೊಂದುಲ್ಲ ಅವರೇ ತಿಕ್ಕ ದಟ್ಸ್ ವಾಟ್ ಐ ವಿಶ್ ಫಾರ್ ಇಟ್ಸ್ ಅ ಲಾಟ್ ಬ್ರೋ ಸಿ ಯು ದೆನ್ ಥ್ಯಾಂಕ್ ಯು ಅಂದ್ರೆ ಪೂರ ಇರ್ಲ ಪನ್ಲೆ ನಾನು ಇನ್ನು 3 ತಿಂಗಳು ಯಾವುದೇ ಯೂಟ್ಯೂಬ್ ಕಾರ್ಯಕ್ರಮಕ್ಕೂ ಬರಲ್ಲ ಹಾಗಾಗಿ ಇದೇ 3 ತಿಂಗಳು ನೋಡ್ತಾ ಇರಿ ಹಾಗೆಲ್ಲ ಬಿಸಿ ಇದೀನಿ ಅಂತಲ್ಲ ಏನ್ ಮಾತಾಡ್ಬೇಕು ಅಂತ ಗೊತ್ತಿಲ್ಲ ಬಟ್ ನಾನು ನನ್ನನ್ನ ಇನ್ನು 3 ತಿಂಗಳು ಮಿಸ್ ಮಾಡ್ತೀನಿ ನೀವು ಬೇರೆ ಯಾವ ಚಾನೆಲ್ ಅಲ್ಲೂ ಬರಲ್ಲ ಅಂತ ಇದೇ ಇಂಟರ್ವ್ಯೂನ ಮತ್ತೆ ನೋಡಿ ಬೇಜಾರಾದಾಗೆಲ್ಲ ಬನ್ನಿ ನೋಡಿ ಮಾಡಿ ಶೇರ್ ಮಾಡಿ ಲೈಕ್ ಮಾಡಿ ಸಪೋರ್ಟ್ ಮಾಡಿ ಸಬ್ಸ್ಕ್ರೈಬ್ ಮಾಡಿ ಥ್ಯಾಂಕ್ ಯು ಒಂದು ಟಾಕ್ ಆನ್ ವೀಲ್ಸ್ ಎಪಿಸೋಡ್ ಇಡೀ ಮುಗಿತಂದುಲ್ಲ ನೆಕ್ಸ್ಟ್ ಎಪಿಸೋಡ್ ಅನ್ಪಲ್ಪಲಕನೆ ಕೊಡೋದು ಹೊಸ ಗಾಡಿ ಹೊಸ ಡೆಸ್ಟಿನೇಷನ್ ಹೊಸ ಜರ್ನಿ ಹೊಸ ಹೋಟೆಲ್ ಹೊಸ ಸ್ಟಾರ್ ಯಾನಂತ ಐ ಆಮ್ ಶೋರ್ ಅಬೌಟ್ ದಟ್ ಬಟ್ ಯಾ it is going to be something special again but this is one special episode that we had thought of and we did it. Thank you to Prithvi Ambar. Thank you.